ಸಾಬೂನು ಎಣ್ಣ ಸಾಬೂನು ಎನ್ನ ವಾಡ್ಯಾನ ಅಂದು ಹೋದೆ. ಎಣ್ಣ ಸಾಬೂನು ಮೋನೆ ವಾಡ್ಯಾನ ಉಂದು. ಇತ್ತೆ ಕೇಂಡು ತುಲೆಗೆ ಕೇಂಡಾ? ಅವು ಮ್ಯೂಟ್ ಮಂತಿತ್ತೆ. ಸಾಧಾರಣ ಮುಟ್ಟು. ಆಯ್ತು, ಅವು ಯಾನೆ ಕಡೆ ಮ್ಯೂಟ್ ಮಂತಿದ್ದಿತ್ತೆ, ಅಂಚ ಅದು ಕೇನೊಂದಿಚ್ಚ ಅಂದ್ರೆ ಎಂಕ್ಲ ಲೈವ್ ಏಳ್ ಜನ ತೊಂದ್ರೆ. ಒಂಜಿ ಲೈಕ್ ಕೊರ್ಲಿ ಲೈವ್, ಒಂಜಿ ಲೈಕ್ ಕೊರ್ಲಿ ಪ್ಲೀಸ್. ಏಳ್ ಜನ ತೂಪುನ ಹಾಕಿ ಕಮೆಂಟ್ ಮನ್ಪುಲೆ ಅಂಚನೆ. ಬಾರಿ ಅಪರೂಪ ಆತನಿ, ಅಪರೂಪದ ಅಲೆಜ್ಜಪ್ಪ ಉಪ್ಪ. ಹಮೀದ್ ಇರ್ಲ ಲೈವ್ ಸ್ಟಾರ್ಟ್ ಮಂತಾರಾಗೆ ಪಂಡ ವಿಡಿಯೋ ಮನ್ಪೆರ ಕಷ್ಟ ಆಪುಂಡು. ನಮ್ಮ ಪಿದಯಿ ಪೋವೊಂದಿಪ್ಪುಜಿ, ಅಂಚ ದುವನ್ಲ ಮನ್ಪುಗ ಅಂದ್. ಇಜ್ಜಿಂಡ ವಾಚಿಂಗ್ ಅವರ್ ಆಪುಜಿ, ಒಂಚೂರು ಕಷ್ಟ. ಪಂಡ ಎಂಕ್ಲ ವಿಡಿಯೋ. ಅಭಿ ಆಚಾರ್ಯ, ಮನಸ್ ಮನೀಶ್ ಭಂಡಾರಿ, ನಮಸ್ಕಾರ. ದಾದೆ ಕಡೆಕೆನೆ ಲೈವ್ ಗೀರ್ಲ ಸ್ಟಾರ್ಟ್ ಮಂತಾರ ಪಂಡ ನಮ್ಮ ವಿಡಿಯೋ ಪಾಡೊಂದಿಪ್ಪೊಡು. ವಿಡಿಯೋ ಪಂಡ ಪಿದಯಿ ಪೋವೊಂದಿಪ್ಪೊಡು ಅತೆ. ಪಿದಯಿ ಪೋವೊಂದು ಪಾಯರ್ಲ ಅಂಚ ಪಾಯರ್ಲ ಇಪ್ಪುಜಿ ಪಿದಯಿ. ಅಂಚ ವಾಚಿಂಗ್ ಎಂಕ್ಲ ಅಂಚನೆ ಇಪ್ಪುಂಡು, ಸ್ಟಕ್ ಆದ್. ಅಂಚ ಅದು ಮನ್ಪೆರ ಆಪುಜಿ. ಅಂಚ ಅಂದು ಲೈವ್ ಅನ್ಲ ಮನ್ಪುಗ. ಟೈಮ್ ತಿಕ್ಕನ ತಿಕ್ಕನಾಗ ಚೂರು ಚೂರು ಮನ್ಪುಗ. ಅವು ಅವು ಲಿಂಕ್ ತೂಪುನಿ ಬಲಿ ಎನ್ನ ಮಿಗ್ದಿನ ಮಗಲುಲ್ಲ ಉಲಾಯಿ ಯಾಲ್ ತೂಪುನಿ. ಅವು ಸೌಂಡ್ ಜೋರ್ ದೀತಾಲ್. ಇಡೇಟು ತೂಪುನಿ, ಇಡೀಟು ತೂಪುನಿ. ಎನ್ನ ಮೆಗ್ದಿ ಮೆಗ್ದಿಲ್ಲಾಲ್, ಮೆಗ್ದಿ ವೈದಾಲ್ ಅಂಚ. ಒಂಜಿ ತೀರ್ಥನ ಐಟ್ ಒಂದೇ ಆದಿಪ್ಪುನದ. ಆ ಚಾ ಪರ್ದಾಂಡಿ ನಿಕ್ಲಾಂಡ ಚಾ ಪರ್ದು. ರಾಕೇಶ್ ಸಪೋರ್ಟ್. ಇರ್ನೆಲ್ ಕಲ್ಲಡ್ಕನ? ಆ ಎನ್ನೆಲ್ಲ ಕಲ್ಲಡ್ಕೆ, ಕಲ್ಲಡ್ಕ ಪಂಡ ಎನ್ನ ಅಮ್ಮನೆಲ್ಲ ಕಲ್ಲಡ್ಕ. ಆ ನಮ್ಮ ದೇವಕ್ಕೆ ಅಕ್ಕ ಅತ್ತೀರ್. ಹಾಯ್ ಹಾಯ್ ಬೊಕ್ಕ ಎಂಚೊಲ್ಲಾರು ದೇವಕ್ಕೆ ಅಕ್ಕ? ಆ ಹಮೀದ್ ಆತಿಜಿಗೆ ಅಂದೆ ಹೌದಾನೆ? ಲೇಟ್ ಆಂಡ್, ಕತ್ತಲೆ ಆಂಡ್. ದೇವಕ್ಕೆ ಅಕ್ಕ ಲೈಕ್ ಕೊರಿಯಗೆ, thank you, thank you. Please ಎಂಕ್ ಲೈಕ್ ಕೊರ್ಲೆ. ಮಸ್ತ್ ಜನ ಉಲ್ಲಾರು ಆಂಡ ಲೈಕ್ ಬೈಜಿ. ಐನೆ ಲೈಕ್ ಬರ್ತೀನಿ ಎನ್ನಲ್ಪ ಲೈವ್ ದ ಮಿತ್ತರೆ ಡೀಪಿದಲ್ಪ ನಿಕ್ಲು ಒತ್ತಿಯಾರ ಲೈಕ್ ದ ಬರ್ಪುಂಡು. ಕೊಂಚ ಲೈಕ್ ಕೊರ್ಲೆ, ಲೈವ್ ಲೈಕ್ ಕೊರ್ಲೆ. ಅಕ್ಕ, ನಿನ್ ಮಗ ದೊಡ್ಡ ಆಲಾಗಿಲ್ವಾಗ ದೇವಕಿ ಅಕ್ಕ ತೋಪಕ್ಕಡೆ ಮರ ನಿಂಚನೆ ರೀಲ್ಸ್ ಬಂದదని. ಇರ್ನ ಹಸ್ಬೆಂಡ್ ಇಲ್ಲು ಅಲ್ಪ? ಎನ್ನ ಹಸ್ಬೆಂಡ್ ಇಲ್ಲು ಕುಡ್ಲೈ. ತುಳುನಾಡ್ ರೈಡರ್, ಹಲೋ ಅಕ್ಕ, welcome. ಪನ್ಪುಜಾರ ಅಕ್ಕ, ಎನ್ನ ಲೈವ್ ಗೊತ್ತನೇಗ. Welcome, welcome, ಬಲೆ ಬಲೆ. ತುಳುನಾಡ್ rider, like done, thank you. ಯಾರು? ಅಶ್ವಿನಿ, ಹಾಯ್ ಅಕ್ಕ. ಅಸ್ವಿತ್ ಅಸ್ಸು, ಎಂಚೊಲ್ಲಾರಾ? ಆ ಹುಷಾರುಲೆಯ ಮಕ ಎಂಚಲ್ಲ? ಲೈಕ್ ಕೊರಿಯ. ನಮ್ಮ ಲೈಕ್ ಕೊರಿ, thank you Manish. Devaki, Devaki ಅಕ್ಕ, ಬನ್ನಿ ಬನ್ನಿ ಜನರೇ. ಅಂದ್ ಮಸ್ತ್ ಜನ, ಬಲೆ ಬಲೆ, ಲೈಕ್ ಕೊರ್ಲೆ ಮಸ್ತ್. ಎನ್ನ ಲೈವ್ ಜನ ಉಲ್ಲೇರಿ, ಎರತೆನ್ ಜನ ಉಲ್ಲೇರು. ಲೈಕ್ ಕೊರ್ತಿದ್ದೀರಿ, ಏಳ್ ಜನ ಒಪ್ಪುನಿ, ಏಳ್ ಲೈಕ್ ಕೊರ್ತೀನಿ. ಪ್ಲೀಸ್ ಲೈಕ್ ಕೊರ್ಲೆ ಒಂಜಿ ಲೈವ್ಗೆ. ಎನ್ನ ನಿಕ್ ಲೈಕ್ ಕೊರ್ಂಡ ಜಾಸ್ತಿ ಒಂಚೂರು ಸಪೋರ್ಟ್ ಮಂತಲಕ. ಲೈಕ್ ಕೊರ್ಲೆ. ಪ್ರವೀಣ್ ಕೋಟ್ಯನ್, ಆಯ್. ತುಳುನಾಡು ರೈಡರ್, ಚಾ ಪರಿಯಾರ? ಚಾ ಪರಿಯೇ, ಚಾ ಎಂಕ್ಲ ಬೇಗ 4 ಗಂಟೆಗೆ ಚಾಪುನು. ಪ್ರವೀಣ್ ಕೋಟ್ಯಾನ್, ಚಾ ಚಾ ಅಂಡಿ ಅವೇ ಚಾ ಎಂಕ್ಲ ಬೇಗ ಆಪುನು, ಒಂಜಿ 4 ಗಂಟೆಗೆ ಚಾ ಬರ್ತ. ಅಸ್ವಿತ್ ಅಸ್ಸು, ಯಾನ್ ಲೈಕ್ ಮಲ್ತೆ, thank you. ದೇವಕ್ಕೆ ಇಜ್ಜಿ, ಸ್ಕಿಪ್ ಮಂದುಜ ಒಂಜೊಂಜಿ ತೆರಿಗೆ ಜಾಸ್ತಿ. ಕೆಲವರು ಒಂದು ಮನ್ಪುನ ಕಮೆಂಟ್ ಮನ್ಪುನಾಗ ಸ್ಕಿಪ್ ಆಪುನತೆ, ಸ್ಕಿಪ್ ಅಂಚ ಆದಿಪ್ಪೋಡು. ಜಮೀಸ್ ಜಪ್ಪು, ಎಂಚೊಲ್ಲರು? ಆ ನಮ್ಮ ಹುಷಾರುಲ್ಲೆ. ಅಮೀದ್ ಕಲ್ಲ ಕಲ್ಲಡ್ ಕಡ್ ಒಲ್ಪ ಗೊತ್ತ ಗೋಲ್ತ ಮಜ್ಜಲ, ಗೋಲ್ತ ಮಜ್ಜಲ ಅತ್ತಿಯೇ ಕಲ್ಲಡ್ ಕಡೆ ಎಂಕ್ಲ ಒಂಚೂರು ಉಲಾಯ್ಪೋಡು. Kitchen, hi hi. Vivek Shetty. Vivek Shetty, ಒಲ್ಪ ಆಂಡ್ ಅಕ್ಕ ಇರ್ನ ಊರು? ಎನ್ನ ಊರು ಕಲ್ಲಡ್ಕೆ, ಬೀಸಿ ರೋಡ್ ಬರ್ಪುನು. ತುಳುನಾಡ್ ರೈಡರ್ ರೆಸಿಪಿ ಕಮೆಂಟ್ ಬರೊಂದು ಇಜ್ಜಿ ಅಕ್ಕ. ವಿಶ್ ರೆಸಿಪಿ ಎನ್ನ ವೈಫ್ ಪಂಡ ಎಂಕ್ ಅರ್ಥ ಆಯ್ಜಿ. ರೆಸಿಪಿ ಇದು ಕಮೆಂಟ್ ಬರೊಂದು ಇಜ್ಜಿ ಅಕ್ಕ. ತಂದ ಓ ಚಾನೆಲ್ ಅಂದ್. ಕೊಡಿ. ಹ್ಮ್. ದೇವಕ್ಕೆ ಅಕ್ಕ, ಬಂದವರು ಲೈಕ್ ಕೊಡಿ. ದೇವಕ್ಕೆ ಅಕ್ಕ, thank you, thank you. ಅವೇ ಲೈಕ್ ಕೊರ್ಲೆ ಪನ್ಪುನಿ ಅಲ್ಲ, ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ ಬತ್ತನಾಕ್ಲೆ. ಬೊಕ ದೇವಕ್ಕೆ ಅಕ್ಕ, ನಾಡೆ ಚಾಂಡ? ಬಲ್ಲಿ ಲೈವ್ ಹುಡುಗಿ. ಹಾ. ಊರು ಪನ್ಯರ ಬಲ್ಲಿ. ಆ, ಅಂಚ ಅಂಚ. ಸೋನಿ. ಹ್ಮ್. ಸೋನಿ, ಸುನೀತಕ್ಕ, ಯಾನ್ ಮಲ್ಲ ಫ್ಯಾನ್ ಸೋನಿ, ನಮ್ಮ ಸೋನಿ. ದೇವಕ್ಕೆ ಅಕ್ಕ, ಹೌದಾನೆ, ಅಂಚ ಇಂದು ಸೋನಿ ಸುನೀತಕ್ಕ ಯಾನ್ ಇರ್ನ ಮಲ್ಲ ಫ್ಯಾನಿಗೆ ಬೋ. ಸೋನಿಯೇನಾ? ಈರ್ ಯೂಟ್ಯೂಬ್ ಎಲೆಜ್ಜಿ ಮನ್ಪುಜಾರ ತುಲ್ ಮೇರ್ ಅಮ್ಮಿದ್? ಇಜ್ಜಿ, ಇತ್ತೆ ಮನ್ಪುವ, ಪಾಡು ಪಾಡೊಂದುಪ್ಪೆ. ಆಂಡ ಇಂಚ ಪಾಯರೆ ಪೂಜತೆ, ಇಂಚ ಪಿದೈ ಪೂರ ಪೋವೊಂದಿತ್ತನ ಪಾಡೊಲಿ ಜಿನ ಪಾಯರ ಆಪುಜಿ. ಹಾ, ದೇವಕ್ಕೆ ಚಾ ಪರ್ಪುಜರಿಗೆ ಅಂದೆ. ಎಂಕ್ಲೆ ಚಾ ಇಜ್ಜಿನ ಪೂಜೆ, ಎಂಕ್ಲೆಗ್ ತರೆ ಬೇನೆ ಆಪುಂಡು ಚಾ ಇಜ್ಜಿನ. ಎಂಕ್ಲೆಗ್ ಚಾ ಬೋಡೆ. ದೇವಕ್ಕೆ ಅಕ್ಕ, ಮೆಗ್ದಿ ಎಂಚೊಲ್ಲೆರ್? ಇಂದೆ ಮೆಗ್ದಿ ಮುಲ್ಪನ ಇಲ್ಲಲ್ಲ. ಇಂದೆ ಇಂದೆ ಮೆಗ್ದಿ ಬೈದಾಲ್, ಇಲ್ಲಾಗ ಬೈದಾಲ್. ಅಸು ಅಸ್ವಿತ್, ಯಾಲ್ನ ಇರ್ನ ಮಲ್ಲ ಫ್ಯಾನಿಗೆ? ಓ ಅಂದ, thank you, thank you. Vivek Shetty, ಮಲ್ಲೆಜ್ಜಿ ಪೂರಾ ತುಳುನಾಡು. ಅಂದ, ಅವು ಅಂದತೆ. ರನ್ಸ್ ಕಿಚನ್, ಆ ಇರ್ ಆರ್ ಬೇರೆ ಪಂಡನಿ ಅಂದ್. ಚಾ ಕುಡಿದು ಆಯ್ತಾ? ಚಾ ಕುಡಿದು ಆಯ್ತು, ನಿಮ್ದಾಯ್ತಾ? ನಿಮ್ದು ಲೈವ್ಗೆ ಮೊನ್ನೆ ಬಂದಿದ್ದಲ್ಲ ನಾನು? ಹೌದೌದು, ನಿಮ್ಮ ಲೈವ್ಗೆ ನಾನು ಬಂದಿದ್ದೆ ಮೊನ್ನೆ. ಸೊ ನೀರ್ನ ಬೆಲೆ ತೀಯರ ಮಸ್ತ್ ಎಡ್ಡೆ ಆಪುನಿಗೆ, thank you. ಅವು ಸೋನಿ ಎನ್ನ ಮಗಲೆ ಅವೇ. ಎನ್ನ ಮಗಲೆ ಬೇಲೆದಲ್ಪ ಕುಲೊಂದು ಕಮೆಂಟ್ ಮಾಡೋದಿಲ್ಲ. ಇರ್ನ ಲೈವ್ ರೆಡ್ ಆಪನಿಗೆ. ದೇವಕ್ಕಕ್ಕ ಮೈಸೂರು ಅಂದಿಗೆ ಲೈವ್ಗು ಎಂಜ. ಅವು ಒಂದು ಅಂದಿ ಅವು ಪನ್ಪೆ ಅಂಡ ಅವು ಏರಿ ಆಗ್ತದೆ ಪನ್ಪುನೆ ಅಮ್ಮನೆಲ್ಲ ಹಚ್ಚಿ ಅಂಚ. ಮೈಮುನ ಇದು ಟೀ ಪರ್ಲಿ. ತುಳುನಾಡ್ ರೈಡರ್ ಕಮೆಂಟ್ ಸ್ಕಿಪ್. ಕೆಲವುದ ಕಮೆಂಟ್ ಅವು ಬೇಗ ಬೇಗ ಫೋನಾಗ ಸ್ಕಿಪ್ ಆಪುನಿ. ಫ್ಯಾನ್. ಹಾ, ಮಲ್ಲ ಫ್ಯಾನ್ ಅವೇ. ಶೋಭ ಸುನೀಲ್ ಎನ್ನ ಶೋಭ ಶೋಭ ಶುಭ ಬತ್ತಲ್ಲ ಶೋಭ ಅವರು ಶುಭ ಬತ್ತಲ್. ಹಾಯ್ ಅತ್ತಿಗೆ, ಎಲೆ ಸೂಪರ್ ಆಪುಂಡಿ. Thank you, thank you. ಒಕ ಆಂಡ ಚಾ ಪೂರ ಪರ್ದು ನಿನ್ನ? ಚಾರ್ ಪನ್. ಜಮೀದ್ ಸುಲತನ ಕಾರ್ ಬೇನೆ ಸುಮಾರಾತನೆ. ಆ ಸುಲತನ ಕಾರ್ ಬೇನೆ ಸುಮಾರಾತನೆ ಇತ್ತೆ ನಡಪ್ಪಲ ಇತ್ತೆ ಬಲಿ ಅರ್ಪಲ್ ಅಂಚ. ಏಲರೆ ಕಾಪ್ ನಂದು ಇಜ್ಜಿ. ಏನ್ ಆರ್ನ ಚಾನೆಲ್ ಇಂದು ಆಪೆ ಒರವರ ಪಂಡ ಏಪಲ ಒರ ಬರಿಯರ ಆಪುಜಿ. ಏನ್ ಆರ್ನ ಚಾನೆಲ್ ಎಂಟ್ರಿ ಆಪೆ ಒರವರ. G M Dubai, hi sister, hi. ಬೊಕ ಎಂಜೊಲ್ಲಾರ ಇರು? ತುಲ್ನರ್ ರೈಡರ್ ಹಲೋ. ದುಬೈ ಬ್ಲೂ ಕುರ್ಲಿ ಎಂಕ್ ಸತ್ತಿ ಬ್ಲೂ ಪುರಂದೆ ತಂದುವೆ ಗೊತ್ತಿಜಿ. ಫಸ್ಟ್ ಟೈಮ್ ಲೈವ್ ಬರೋಂದುಲ್ಲೆ. ಬ್ಲೂ ತ ಪುರ ಅಂದುವೆ ಗೊತ್ತಿಜಿ ಎಂಕ್. ಎಂಚ ಉಂದು ಕೊರೊಂದುಲ್ಲೆ ಕೊರೊಡು ಪಂಡದೆ. ಇರ್ನ ಮಗಲೇನು ಚೂರು ಪುಗರ್ಡೆ ತುಕ್ಕಕ್ಕೆ ಸೋನಿ. ಅದೆಂಚ ಬ್ಯಾಕ್ ಪಣಪೆರ? ಕರ್ಮ. ಇರ್ನ ಮಗಲಿನ್ ಚೂರು ಪುಗಾರ್ಲೆ ತುಕಾಗೆ. ಮಗಲಿನ್ ಪುಗಾರು ಜಾನ ಮಗಲು ಬೇಲೆ ಮನ್ಪುಜಾರ್ ಪುಗಾರ್ನೆ ಬೇವ ಪುಗಾರಿ ಅದ. ದಸರಾ ಗಮ್ಮತ್ ಇಜ್ಜೆ ವಿವೇಕ್ ಶೆಟ್ಟಿ? ದಸರಾ ಗಮ್ಮತಿ, ದಸರಾ ಗಮ್ಮತ್ತುಂಡು. ಇರ್ನ ದೇವಕಕ್ಕ ಈರ್ನ ಯೂಸ್ ಚೂರು ವೈರಲ್ ಆವೊಂದುಂಡು. ಆ ಚೂರು ಚೂರು ಪೋಂದುಂಡಿ, ತೊಂದರೆ ಇಜ್ಜಿ, ಆಪುಂಡು. ಆಂಡ ವಿಡಿಯೋ ಪಾಡ್ರೆ ಪನ ಪಿದೆ ಪೋವೊಂದಿತ್ತಿನ ವಿಡಿಯೋ ಪಾಡೋಲಿ. ಇಂಚ ಇಲ್ಲಡ್ ದಾದನ್ ಪಾತೆರ್ದ್ ವಿಡಿಯೋ ಮನ್ಪುನಿ. ಅಶೋಕ್ ಡಿಜೆ ಹಾಯ್. ಪ್ಲೀಸ್ ಎನ್ನ ಲೈವ್ ಕಮೆಂಟ್, ಸಾರಿ, ಲೈಕ್ ಕೊರ್ಲೆ. 13 ಲೈಕ್ ಆಯ್ನಿ ಖಾಲಿ. ಕಬಡ್ಡಿ ಗೊಬ್ಬುಡಿಗೆ ಕಬಡ್ಡಿ. ಹಾ, ಸುಲತಕ್ಕ ಕಬಡ್ಡಿ ಅವು ಅಲ್ಲಿ ಕಾರ ಅಂಚನೆ ಪೊಲ್ತೊಂದಿನಿ. ಅಲ್ಲೆಗ್ ಜಾಸ್ತಿ ಬೇ ಪಂಡ ಅಲ್ಲಿ ನೆಕ್ ಪೋಪುನ್ ಜಾಸ್ತಿ. ದಾದ ಬರ್ತಂಡೆ ಸ್ಪೋರ್ಟ್ಸ್ ಪೂರ ಪೋಪುನ್ ಜಾಸ್ತಿ. ಅಲ್ಲಿ ಗೊಬ್ಬುನೆಕ್ ಪೂರ ಪೋಪುನಿ. ಅಂಚಾದೇವು ಜಾಸ್ತಿ ಕಾರ್ ಬೇನೆ ಲಕ್ಕದನೆ ಅಲ್ನ ಪಂಡ ಲೈವ್ ಇತ್ತ ಸ್ಟಾರ್ಟಿಂಗ್ ಅದೇ ಒಂದು ಫಸ್ಟ್ ಕೊರನು ಲೈವ್ ಇಂಚಂದು ಮಂದಜಿ ಅಂಚೆ ಟೆಂಪಲ್ ನೆಟ್ಟೊಂದು ಮಂತದೆ. ಅಂಚೆ ಲೈವ್ ಬೈಜಿ ಪಂಡ ಐತ ಬ್ಲೂ ತೆಂಜ ಪುರ ದಾದಂದೆ ಗೊತ್ತಿಜಿ. ನಾನು ತೂದು ತೂದೆ ಅನ್ನೋರಂದು ಮನ್ಪೆ. ನಾನೊಂದ್ಸಲ ಬನ್ನಾಗ ಪುರ ಕೊರ್ಪೇನ್ ಪಂಡ ಲೈವ್ ದಾತಂದು ಗೊತ್ತುಜಿ. ಯಾನ್ ತೂಕ ಇನಿ ಒಂಜಿ ವರ್ಕ ಪಂಡದು ಬರ್ತೇನೆ ಆತೆ. ಅಶೋಕ್ ಡಿಜೆ ನಮ್ಮೋಲೇರು? ಅಮ್ಮನೆಲ್ಲು ಕುಡ್ಲನ? ಆ ಅಮ್ಮನೆಲ್ಲು ಕುಡ್ಲತ್ತಿ, ಅಮ್ಮನೆಲ್ಲ ಅಂಚಿ ಕಲ್ಲಡ್ಕದಂಚಿ. ಗಾಯತ್ರಿ ಬತ್ತೇರು. ಗಾಯತ್ರಿ ಜಾಯ್ ಅಕ್ಕ, ಆಯ್ ಸಿಸ್. ಬೊಕ್ಕ ಎಂಚೊಲ್ಲಾರು? ನಮ್ಮ ಇರ್ನ ಅಮ್ಮ ಎನ್ನ ಅಮ್ಮ ಒಲ್ಲೇರಿ. ಎನ್ನ ಅಮ್ಮ ಬೆಲ್ ಪೋಲೆ ಕುಲೊಂದೇರು. ಅಮ್ಮಲ ಮೆಗ್ದಿಲ್ಲ ಬೈದೇನಿ. ಗಾಯತ್ರಿ ಆಯ್ ಅಕ್ಕ. ಬೊಕ್ಕ ಎಂಚೊಲ್ಲಾರ? ಆಂಡ ಚಾ. ಗಾಯತ್ರಿ ಕನ್ನಡ ಮಾತಾಡ್ನೈತೆ, ತುಳು ಅರ್ಥ ಆಪುಜಿ. ನೀರೇ ಬಂತನ ಅದೇ ಅವು. ಸುಲತಕ್ಕ ಏರಿ ಸುರು ಕೇನು. ಆ ಲಾಗುಡು ಉಪ್ಪುನಿ. ಸುಲತಕ್ಕ ಏರ್ ಪಂಡ ಸುಲತನ ಮೆಗ್ದಿ. ಪಂಡ ಎನ್ನ ಲಾಗಡು ಜಾಸ್ತಿ ತೀರ ಪಂಡ ಲಾಗಡು ಆಲೆಪ್ಪುನು. ಎನ್ನ ಅಮ್ಮನ ತೋಪಾವೆಂದೆ. ಎನ್ನ ಅಮ್ಮ ಅಂತುಲೆ ಎನ್ನ ಅಮ್ಮ. ಆಯ್ ಪಲ್ಲೆ, ಆಯ್ ಪಲ್ಲೆ, ಆಯ್ ಎಂಕ್ಲ ಎಂಚ ಆಯ್ ಸೋಪಲ್ನೆ ಹಾಯ್ ಹಾಯ್. ನಮ್ಮ ಅಂತೀಯರ ಅಮ್ಮ ಕೇಳಿದ್ರಲ್ಲಿ ಎರಡು ಪಾತೆರ್ ನಂದು. ಎನ್ನ ಮೆಸೇಜ್ ತೋಜಿಜ? ತೋಜಿನಿ. ಅವು ಪಂಡ ಸ್ಕಿಪ್ ಆಪುಂಡಿ. ಮಸ್ತ್ ಮೆಸೇಜ್ ಬಂದಾಗ ಮಸ್ತ್ ಸ್ಕಿಪ್ ಅವನ್ ಪೋಪುನು. ಆ ಗಾಯತ್ರಿ ಅರ್ಥ ಆಪುಂಡಿಗೆ ಅಂದೆ. ಅರ್ಥ ಆಪುಂಡ ಚ. ಗಾಯತ್ರಿ ವಿಲೇಜ್ ನಾಚಿಗೆ ದಾದೆ ಪಂದೇರು ಅರ್ಥ ಆಯ್ತು ದಾದ ಅವನೇಂಜಿ ನಾ ಮೆಸೇಜ್ ಸ್ಕಿಪ್ ಅವನ್ ಪೋಪುನತೆ ಗೊತ್ತಾಗುಜಿ. ಅಶೋಕ್ ಡಿ ಜೀರ್ಣ ಪುದಾರ್ ದಾದ ಎನ್ನ ಪುದಾರ್ ಸುನೀತಾ. ಮಿಸ್ ಕುಡ್ಲ ಹಾಯ್. ಅಮಿದ್ ಹಾಯ್ ಅಮ್ಮ, ಹುಷಾರುಲ್ಲಾರ? ಆರುಲಾಯ್ ಪೇರಿ. ವಿವೇಕ್ ಶೆಟ್ಟಿ ಆರೋಗ್ಯ ಮೀನಿ ಕೇನಿಯರ ಕಿಂಕ್ಯಾರ ಕಿಂಕ್ಯಾರ ಇಜ್ಜಪ್ಪ. ಮಿಸ್ ಕುಡ್ಲ ಎನ್ನ ಚಾನೆ ಐದು ಬತ್ತೆ ಕಮೆಂಟ್ ತೋಜಿ ಏರೆಗುಲ ಅಂದೆ. ಅವೇನ ಪಿರಕ್ ಮ್ಯೂಸಿಕ್ ಸ್ಟುಡಿಯೋ ಎಂಚ ಉಲ್ಲರಿ? ಹಾ, ಹುಷಾರುಲ್ಲೆ. ದಾದ ಗೊತ್ತುಂಡೆ ನಿಕ್ಲ್ ಪೊಸತ್ ಪೊಸತ್ ಚಾನೆಲ್ ದತ್ತ ಇತ್ತು ಇತ್ತನಕ್ಲು ನಿಕ್ಲ್ ನಿಕ್ಲ್ ಕನೆಕ್ಟ್ ಆಲೆ ಪಾತೆರೊಂದುಂದೆಟ್ ಪಂಡ ನಿಕ್ಲೆಗ್ ಒಂಚೂರು ಹೆಲ್ಪ್ ಆಪುನತೆ. ನಿಕ್ಲ್ ನಿಕ್ಲ್ ಕನೆಕ್ಟ್ ಆಲೆ ಪಾತೆರ್ದು. ಮಿಸ್ ಕುಡ್ಲ ಹಾಯ್. ಮಿಸ್ ಕುಡ್ಲ ಕ್ರಸ್ತ ವಿಲೇಜ್. ಆ ಎಂಕು ಗೊತ್ತಾಂಡಿ ಇತ್ತೆ ಕ್ರಸ್ತ ಬೊಕ ಎಂಚೊಲ್ಲರಿ? ಇರ್ನ ಲೈವ್ ಬೈಜಿ ಬಸ್ ಸಮಯ ಲೈವ್ ಬರಂದೆ. ಅಶೋಕ್ ಡಿಜೆ ಚಾ ಅಂಡೆ? ಹಾ, ಚಾ ಅಂಡಿ. ಚಾ 4 ಗಂಟೆಗೆ ಆತನು. ತಿನ್ರೆ ದಾದಪ್ಪ, ತಿನ್ರೆ ದಾದ ಅಂಗಡಿ ದಿತ್ತನ್ ದಾದನ ಜಮೀದ್ ಜಪ್ಪು ಇನ್ನ ದಾದಾ ವಾರ್ತಾಲಾಪ ಜಿಂಗೋ ಜಿಂಚಿ. ದೀಕ್ಷಿತ್ ಪೂಜಾರಿ ಹಾಯ್. ಮಿಸ್ ಕುಡ್ಲೆ ಎಂಕ್ ಈರ್ನ ಕಮೆಂಟ್ ಪಂದ್ ಈ ಅಲ್ಪ ಬ್ಲೂ ಕೊರ್ಲೆ ಅತ್ತಿ. ಅವು ಎಂಚಿ ಕಾ ಬ್ಲೂ ಕೊರ್ಪುನ? ఏంది? ಅವರ ಪಲ್ಲೇನ ಎಂಕ್ ಸತ್ಯ ಆಯ್ತು ದಾದಂದೆ ಗೊತ್ತುಜಿ ಬ್ಲೂ ಕೊರ್ಪುನ ಪುರ ಎಂಚ ಪಂಡದೆ. ಪ್ರಸ್ತ ಐಡಿ ಬತ್ತೆ ಕಮೆಂಟ್ ತೋಜ್ಜಿ ಅಂದೆ. ನಾನು ದಾದನ ಗೊತ್ತಿಜಿ. ಎಂಕ್ ತೆತ್ತುಲು ಇರ್ ಪುದಾರ ಪಂಡದೆ ಗೊತ್ತಾಯ್ನೆ ಕ್ರಸ್ತಾವ ಇರ್ ಬತ್ತಿನಿ ಪಂಡದು. ಗಾಯತ್ರಿ ಅಕ್ಕ, ನಾನು ಕನ್ನಡ ಮಾತಾಡ್ತೀನಿ ಆಯ್ತಾ? ನನ್ನ ತುಳು ನೋಡಿ ಎಲ್ಲರೂ ಸರಿ ಹೋಗ್ತಾರೆ. ಆ ನೀವು ಕನ್ನಡ ಮಾತಾಡಿ ಗಾಯತ್ರಿ, ತೊಂದರೆ ಇಲ್ಲ. ಮಿಸ್ ಕುಡ್ಲ ಪ್ಲೀಸ್ ಜಾಯಿನ್ ಕ್ರಸ್ತ ವಿಲೇಜ್. ನಿಕ್ಲ್ ನಿಕ್ಲ್ ನು ಅಂತೊಲೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಐಟ್ ಐಟ್ ಎಂದೆಟ್ಟು ನನ್ಪ್ಲೆ ಕನೆಕ್ಟ್ ಆಲೆ ನಿಕ್ಲ ನಿಕ್ಲ್ನ ಚಾನೆಲ್ಗ್. ಮಲ್ಲಾರಪ್ಪ ಹಾರ್ hi, good evening. Nagaveni hi, hello, hi hi Nagaveni super. Abhishek ಈ ದೇವಡಿಗ ಆವ ಅಭಿಷೇಕ್ ಗೊತ್ತಾರ ಗೊತ್ತಾ ನಿಂಗೆ? ಯಬ್ಬ ಬತ್ತಾರ ಲೈವ್ ಬ್ಲೂ ಅಂದ್ ಕ್ರಸ್ತ ಅವು ಎಂಚ ಲೈವ್ ಬ್ಲೂ ಕೊರ್ಪುನಿ ಪಲ್ಲೆ ಎಂಕ್ ಎಂಕ್ ನಿಜ ಅದು ಗೊತ್ತುಜಿ. ಪಂಡೆ ಅಂತ ಈತ್ ವರ್ಷ ಯೂಟ್ಯೂಬ್ ಒಂದು ಮಂತನಲ್ಲ ಲೈವ್ ಪೂರ ಬೈಜಿ. ಪಂಡ ಆಯ್ತಾ ಬ್ಲೂ ಎಂಚ ಕೊರ್ಪುನಿಂದ ಗೊತ್ತುಜಿ. ನಾನೊಂದ್ಸಲ ನಾನು ತೂದು ಖಂಡಿತ ಕೊರ್ಪೆ ಪಿರ ನೆಕ್ಸ್ಟ್ ಲೈವ್ ಬತ್ತೆ ನಿಕ್ಲೆ ಬ್ಲೂ ಕೊರ್ಪೆ. ನಾವು ಎಂಚ ನಿಂಗೆ ಗೊತ್ತುಜಿ. ಬ್ಲೂ ಕೊರ್ಂಡ ಮಾತ್ರ ಹಾಪುನಿ ಕಾಂಟ್ಯಾಕ್ಟ್ ಅಂದೆ. ಅವು ಎಂಚ ಪಲ್ಲೆ ಕೊರ ಎಂಚ ಅಂದು ಕೊರ್ಪುನಿ ಪಂಡದು? ಅವು ಎಂಚ ಅಂದು ಕೊರ್ಪುನಿ ಇಂದು ಏನಂದೆ ತಂದುವೇ ಪೋಪುಜಿ ಎಂಕ್ ಎಂಚಿನ ಅಂದೆ ಗೊತ್ತಾಪುಜಿ. ಬ್ಲೂ ಕೊಡಿ ಅಕ್ಕ, ಇಲ್ಲಾಂದ್ರೆ ಕನೆಕ್ಟ್ ಆಗ್ಲಿಕ್ಕೆ ಆಗಲ್ಲ. ಗಾಯತ್ರಿ, ಅದೇ ನಂಗೆ ಗೊತ್ತಾಗ್ತಿಲ್ಲ ಎಂತ ಎಷ್ಟು ಎಲ್ಲಿ ಬ್ಲೂ ಕೊಡುದು ಎಂತ ಅಂತ. ಅಂದ್ರೆ ನಾನು ಮೊದಲ ಸಲ ಬರುದಲ್ಲ, ಮೊದಲ ಸಲ ಅಲ್ಲ, ಅದೇ ಹೀಗೆ ಬ್ಲೂ ಕೊಡ್ಲಿಕ್ಕೆ ಬರುವುದು ಮೊದಲ ಸಲ ಅಲ್ಲ, ನಂಗೆ ಎಂತ ಅಂತ ಗೊತ್ತಾಗುದಿಲ್ಲ. ನಾನ್ ನೆಕ್ಸ್ಟ್ ಪ್ರೆಸ್ ಮನ್ಪುಲೆ ಅಪಗ ಇಂಟರ್ನೆಟ್ ಬರ್ಪುಂಡು. ಅವೆನ್ ಪ್ರೆಸ್ ಮನ್ಪುಲೆ ಐಬೊಕ್ಕ ಶಾರ್ಟ್ ಇಂಟರ್ನೆಟ್. ಎನ್ನ ಅಂದೆತ್ತೊಂದು ಊರು ಉಂದು ನಿಕ್ಲ್ನ ಅಂದೆ ಕೊತ್ತುನ್ಯಾ. ಮನ್ಪುಜಿ. ಚಾನೆಲ್. ಹಾ, ಇಂಕ ಐತಾನೆ ಬಗ್ಗೆ ಗೊತ್ತೇ ಒಂದಿಜ್ಜಿ ಎಂಚ. ಬ್ಲೂ ನಾನು ಕೊಟ್ಟೆಗೆ. ಅಭಿಷೇಕ್, ಅಭಿಷೇಕ್ ಶಾಲ್ಯಾನ್. ಸತ್ಯವು ಬ್ಲೂ ಎಂಚ ಪಂಡದೆ ಗೊತ್ತು ಎಂಕ್ ಬ್ಲೂ ಎಂಚ ಕೊರ್ಪುನಿ. ಸ್ಟಾಪ್. ಬ್ಲೂ ತೆಂಚ ದಾದಾ? ಎಲ್ಲೋ ಕ್ರಸ್ತ ಪಲ್ಲೆ ಅರೆಗ್ ಬ್ಲೂ ಕೊರ್ರೆ. ಯಾನು ಕ್ರಸ್ತಡಕ್ಕೆ ಏನೊಂದಿಲ್ಲೆ, ಬ್ಲೂ ಎಂಚ ಕೊರ್ಪುನಿ, ವೈ ಎಂಚ ಪೋಪುನಿ, ಬ್ಲೂ ತಂದೆಕ್ ಎಂಚ ಕೊರ್ಪುನಿ ಏನೊಂದುಲ್ಲೆ. ಅರೆ ಸುದ್ದಿಜ್ಜಿ. ವಿವೇಕ್ ಶೆಟ್ಟಿ ಬರ್ಪುಂಡಿ, ಬರ್ಪುಂಡಿ. ಎಂಚಿನ ಪನೊಂದುಲ್ಲೆರ್. ಉಜ್ಜಾಲ ಪಾಡ್ಲಿ. ಉಜ್ಜಲ ಪಾಡ್ರೆ ಪಾಡ್ದೊಲಿತ್ತನು. ತುಲ್ನಾಡ್ ರೈಡರ್, ಪುದಾರ್ ಒತ್ತುಲೆ. ಪುದಾರ್ ಒತ್ತುಂಡ ಐದೋಕ ದಾದ ಪಲ್ನೆ ಐತ ಫುಲ್ ಎಂಕಂದು ಪಲ್ನೆ. ಪುದಾರ್ ಒಯ್ತ ಪುದಾರ್ ಒತ್ತು ನಿಕ್ಲಂದೆ ತಂದೆ ಡೀಪದ ಒತ್ತುದಾನಗ ಐಟು ಬ್ಲೂ ಬರ್ಪುನ. ಆಮೇದು ಇಟ್ಲ ಬ್ಲೂ ಇಜ್ಜಿಂದ ಬ್ಲ್ಯಾಕ್ ಕೊರ್ಲಿ. ಅಭಿಷೇಕ್ ಸಾಲಿಯಾನಿ, ಈರನ ಮೆಗ್ದಿ ನೆಲಕ್ಕೊಂದುಲ್ಲೇರ್ಗೆ ಮೊಬೈಲ್ ದೂರ ದೀಲಿ. ಕಾರ್ಲ ತೋಜಾಡಿಗೆ ಕಾಲು ತೋಜಾಡಿ ಅದೊಂಚೂರು ರಕಾರಲ್ಲ. ಮಿಸ್ ಕುಡ್ಲ ಎಂಕ್ಲೇನ ಪುದರ್ ಅಂದ ನಿಕ್ಲ ಪುದರ್ ದಲ್ಪನೆ ಒತ್ತುದು. ಅವು ಅಲ್ಪ ದಾದ ಉಂದು ಬರ್ಪುನೆ ಈಗ ದಾದ ಅಂದು ಕೊರ್ದು ಇದಕ್ಕ ಬ್ಲೂ ಕೊರ್ಪುನೆ ಪಲ್ಲೆ ಅವು. ಮಸ್ತ್ ಅಚ್ಚು, ಮಸ್ತ್ ಅಚ್ಚು, ಮಸ್ತ್ ಅಚ್ಚು. ಇಂಜ ಪುದರ್ ಒಂಜಿ ಪುದರ್ ನಿಕ್ಲ ಕಷ್ಟ ಉಂಡು ಓದ್ಯಾರನಿ. ಹಾಯ್ ಪನೊಂದುಲ್ಲೆರ್. ಮಸ್ತ್ ಅಚ್ಚುಂದ. ತುಳುನಾಡ ರೈಡರ್, ಎನ್ನ ಪುದರ್ ಒತ್ತುಲೆ. ಸೆಕೆಂಡ್ ಇಂಟರೇಟರ್ ಒತ್ತು. ಪುದರ್ ಒತ್ತಿಯೆ ಮುಲ್ ಪೋಲುಂಡು ನಿಂಪ ದಾಲೆಜ್ಜಿ ನೇ ಮೂಲು ದಾಲೆ ಪುಜಿ. ಪಿನ್ ಮೆಸೇಜ್, ರಿಪೋರ್ಟ್, ರಿಮೂವ್ ಅಂಚ ಉಂಡಿಯೆ. ಚಾನೆಲ್ ಆಕ್ಟಿವ್ ಅಂಚ ಉಂಡು. ಅವನು ಓ. ಆಡ್ ಆಸ್ not. ಹಾ, ನೇನು ಒತ್ತುನ ಓಲುಂಡು ತುಕ ಒಯ್ ಕೊತ್ತಿಯಲ್. ಅವು ಅವೆಂಚ ಗೊತ್ತಾಯ್ನಿ ಅಂದೆ ವರ ತೂಲೆಗೆ ಯಾನು ಒತ್ತು ನಾವು ಅವೆ ಕರೆಕ್ಟ್ ಅಂದ್. ಬ್ಲೂ ಎಂಕ್ ಗೊತ್ತುಜ್ಜಿತ್ತೆ ದಾದ ಅನ್ನದೆ. ಒಂಚೂರು ಗೊತ್ತಾದಾಗ ಬ್ಲೂ ಕೊರ್ಪೆ ಅನು. ಬ್ಲೂ ಬರ್ಪುಂಡು. ಇಷ್ಟು ಸ್ಟಾರ್ಟೆಡ್ ಪ್ರೆಸ್. ಹಾ, ಬೊಕ್ಕ ಬ್ಲೂ ಬರ್ಪುಂಡು ತನ್ನಾತಿಗೆ. ಎಸ್. ಹಾ, ಐತ ಕೊರ್ನ ಅವೇನೆ. ಓಕೆ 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 ಬತ್ತನಿಗೆ. ಗಾಯತ್ರಿ, ಇರೆಗ್ಲ ಬ್ಲೂ ಅತೆ. ದೇಕ ಬರ್ತದ, ಐಕ್ ಬರ್ತದ ಮಿತ್ತದೇಕ. ಗಾಯತ್ರಿ ತೂಲೆಗಿತ್ತೆ ಬ್ಲೂ ಐರೆಗೆ ಬತ್ತನ ಅಂದ್. ಗಾಯತ್ರಿ ನೋಡಿ ಅಂತೆ, ನಿಮ್ಗೆ ಬ್ಲೂ ಕೊಟ್ಟೆ ನೋಡಿ ಬಂತ ಅಂತ. ಅದೇ ಗೊತ್ತಿಲ್ಲ. ಮುಸ್ಸಚ್ಚಿ ಇರ್ನ ಊರು ಒಲ್ಪ? ಎನ್ನ ಊರು ಕುಡ್ಲೆ. ತುಳುನಾಡು. ಓಕೆ ಓಕೆ. ಏ ಎಂಕ್ ಪ್ಲೀಸ್ ಲೈಕ್ ಕೊರ್ಲೆ ಎನ್ನ ಲೈವ್ಗು. 32 ಜನ ಉಲ್ಲಾರ್, 11 ಲೈಕ್ ಬರ್ತನಿ. ಪ್ಲೀಸ್ ಪ್ಲೀಸ್, ಒಂಜೊಂಜಿ ಲೈಕ್ ಕೊರ್ಲೆ. ಹಾ, ನೆಕ್ಸ್ಟ್ ಕಮೆಂಟ್ ಬ್ಲೂ ಅದು ಬರ್ಪುಂಡು. ಓ, ಅಂಚನೆ. ಗಾಯತ್ರಿ, ಆ ಬಂದಿದೆ ಅಂದೆ. ಎಂಕ್ ಗೊತ್ತಿಜ್ಜಡಿಯ ಪಂಡ ಯಾನು ಯೂಟ್ಯೂಬ್ ಓಪನ್ ಮಂತದ 2.5 ವರ್ಷ ಆಂಡ್ ಮಾತ್ರ. ನಾನೇ ಅನ್ನ ಲೈವ್ ಪೂರ ಬೈಜಿ, ಲೈವ್ ಪೂರ ಬರಂದ ಇಜ್ಜಾಂಡ್. ಐತ ಬಗ್ಗೆ ಎಂಕ್ ದಾದ ಐಡಿಯಾ ಇಜ್ಜಾಂಡ್. ಅಂಚಾದ ಐತ ಪೂರ ಬಗ್ಗೆ ಗೊತ್ತಿಜ್ಜಿ. ಯಾ ನಿಕ್ಲ ಪೂರ ಒಂಜೊಂಜಿ ಲೈವ್ ತೂದೆ ಗೊತ್ತಾಪನೆ ಬ್ಲೂ ಕೊರ್ಪುನೆ ಬಣ್ಣ. ಆಡ ಎಂಕ್ ಎಂಚ ಕೊರ್ಪುನಿಂದ ಗೊತ್ತಿಜ್ಜಾಂಡ್. ಮಸ್ತ್ ಅಚ್ಚು. Like done, thank you. M G Dubai, blue ಕೊರ್ಲಿ. ಆ, ಓಕೆ ಓಕೆ, ಕೊರ್ಪೆ. ಅವು ಒಂದು ಅನ್ ಪಾಸ. ಏರ್ಬೆ. ಹೌದು, ಹ್ಮ್. ಅಷ್ಟು ಏರು. ಕೋಟೆ. ಆ. ಗಾಯತ್ರಿ ವೆಲಿ, ಸೂಪರ್ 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 support. Hello. Gayatri. Hamid ಅಕ್ಕ, ಬ್ಲೂ ಕೊರ್ಲೆಗೆ ಇರ್ದಾದೆ. ಇರ್ನ ಚಾನೆಲ್ ಉಂಡಾ? ಇಜ್ಜತೆ. ನನ್ನ ಪೋಸ್ಟ್ಗೆ ಲೈಕ್ ಕೊಡಿ, ಜೋಡಿ ಪೋಸ್ಟ್ಗೆ. ಜಿ ಎಂ ದುಬೈ. ಗಾಯತ್ರಿ ಫುಲ್ ಸಪೋರ್ಟ್ ಉಳ್ಳೇರು. ಮಸ್ತಚ್ಚು. ಈರ್ನ ಮೆಗ್ದಿ ನೆಲ್ಕೊಂದುಲ್ಲೇರು. ಆ ಮೆಗ್ದಿ ನೆಲ್ಕೊಂದು ಅಲ್ಲೇ ಮುಲ್ಪ ಕುಲ್ಲೇರ ಸೈಡ್ ಅಲ್ಲಿ ಕುಲ್ಲು ಜಾಲಿಗೆ ತೋಜ್ಜಾಲಿಗೆ. ಎನ್ನ ತೀರ ಪಂಡ ಎನ್ನ ಅಂದೇಟ್ ಚಾನೆಲ್ ತೂವೊಲಿ, ಎನ್ನ ವಿಡಿಯೋ ತೂವೊಲಿ. ಎನ್ನ ಮೆಗ್ದಿ ಜಾಸ್ತಿ, ಎಂಕ್ ಮೆಗ್ದಿ ಮಸ್ತ್ ಸಪೋರ್ಟ್ ಮಂದಾಲ್. ಎನ್ನ ಚಾನೆಲ್ ಅಂದೆಕ್ ಎನ್ನ ಮಾನಿಟೈಸರ್ ಆಯರ ಕಾರಣ ಮೆಗ್ದಿಂದೆ ಪನೊಲಿ. ಮೆಗ್ದಿ ಮಸ್ತ್ ಸಪೋರ್ಟ್ ಕೊಡ್ತಾಲ್. ನನ್ನ ಬ್ಲೂ ಕೊರ್ಪಿನ ಬ್ಯಾ ಹಿರೇಗ್, ನನ್ನ ಹಿರೇಗ್ ಬ್ಲೂ ಕೊರ್ಪುನ ಬ್ಯಾರ. ನಾನು ತುಳುನಾಡ್ ರೈಡರ್. ತುಳುನಾಡ್ ರೈಡರ್ ಗೊಂಜಿ ಕೊರ್ಕಾದ ಕೊರಿಯನಾ ಹೋಲುಂಡು. ಅಂಚ ಬ್ಲೂ ಬರ್ಪುನತ. ಓಕೆ ಓಕೆ, ಅಂದಂದೆ ಕಡ್ ಕೊರ್ತೆ. ತುಳುನಾಡ್ ರೈಡರ್, ಚಾಂಡಿ ಚಾಂಡಿ ಚಾಯ ಕಡ್ 4 ಗಂಟೆಗೆ ಆತು. ಮಸ್ತ್ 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 ಅಚ್ಚು. ಈ ನಿಕ್ ಮೇರೇನ ನಿಖಲ್ ನಿಖಲ್ ದಾದ ಗೊತ್ತಾನೆ. ಹಲೋ ರೈಡರ್ ಪನ್ನೊಂದುಲ್ಲೆ. ನಿಖಲ್ ನಿಖಲ್ ಕನೆಕ್ಟ್ ಆವಲ್ಲೆ. ಇತ್ತ ನಿಖಲ್ ತೇರನಲ್ಲಿ ಚಾನೆಲ್ ನಿಖಲ್ನ ಅಂದಿಟ್ಟು ಪೊಸತ್ ದಾಕ್ಲಿತೆ ಬತ್ತಿತ್ತೇರ್ ನಕ್ಲು ಕನೆಕ್ಟ್ ಆಲೆ. ಪ್ರದೀಪ್ ಆಚಾರ್ಯ, ಹಾಯ್. ಹೌದಾ, ಅದೇ ತುಳುನಾಡ್ ರೈಡರ್ ಅಭಿಷೇಕ್ ತೆಲ್ತದಾರ್. ತುಳುನಾಡ್ ರೈಡರ್, ಓ ಎಂಕ್ ಕೊರಿಯರ್ ನನ್ನ ವೆಯ್ಟ್ ಮಲ್ಪೊಡ್ಚಿ. ಇರೆ ಕೊರ್ಜಿ ಕೊರ್ತೆದಿ. ವಿವೇಕ್ ಶೆಟ್ಟಿ, ಎಂಕ್ಲೆಗ್ ಇತ್ತೆ 4 ಗಂಟೆ ಆಯ್ನಿ. ಓ ಅಂದ, ಒಲ್ಪ ಎಪ್ಪುನಿ? ಕೊಲ್ಲರು. ಅಸ್ವಿತ್ ಪೂಜಾರಿ, ಹಾಯ್. ಹಾ, ಕೊರ್ತಾರಿಗೆ. ಅವೇ ಅವೇ ಕೊರ್ತೆ. ಅವ್ ಪಂಡ ಡೌಟು ಅಂದು ಕೊರ್ನಾಕ್ಲೆ ಬ್ಲೂ ಬರ್ಪುನತೆ ಮೆಸೇಜ್ ನಮ್ಮ ಕಮೆಂಟ್ ಕೊರ್ನಾಗ. ಓಕೆ ಓಕೆ, ಎಂಕ್ ಅವೇ ಗೊತ್ತಿಜ್ಜನೆ ದಾದ ಬ್ಲೂ ಕೊರ್ಪುನ ಅವಡು ದಾದ ಅಂದ್. ಪಾಡೇನ್ ಪಾಡು. ಓ ಮಸ್ತ್ ಅಚ್ಚು. ಅವೇ ನಪ್ಪುದಾರೆ. ತುಳುನಾಡ್ ರೈಡರ್ ಪಂಡಲ್ಲಿ ಮುಸ್ತಚ್ಚು ಹಲೋ ಪನ್ನೊಂದುಲ್ಲೇರು. ವಿವೇಕ್ ಶೆಟ್ಟಿ, ಇತ್ತೆ ಎಂಜ ಉಪ್ಪುನಿ. ಓ ಅಂದೆ. ಅಭಿಷೇಕ್ ಸಾಲಿಯನ್, ಎಂಚಿನ ಕಜಿಪು ದಾದ ದಾದಗೆ ಹಿನಿ ಇನಿ ದಾದೆ ಇನಿ ವೆಜ್ಜಿ. ನಚ್ಚ. ತುಳುನಾಡ್ ರೈಡರ್, ಸಬ್ಬು ಪೂರ ಮಲ್ಪೆರ ಆಪುಂಡು. ಅವು ಒಂದು ಓಕೆ ಗೊತ್ತುಂಡು. ಪಂಡ ಒಂದು ಎತ್ತೊಂದು ಗೊತ್ತಿಜ್ಜ ನಿಂಕೈತೆ ಎಂಚಿನ ಪಂಡದು. ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತ್ ಜರಕ್ಲನ್ ಸಬ್ಸ್ಕ್ರೈಬ್ ಮನ್ ಪ್ಲೀಸ್. ಸಬ್ಸ್ಕ್ರೈಬ್ ಮಂತ್ ಮರಪೋಚು, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಒಂಜಿ ಲೈವ್ ಲೈಕ್ ಕೊರ್ಲೆ. 32 ಜನ ಉಲ್ಲಾರೆ, ಎನ್ನ 21 ಲೈಕ್ ಇಪ್ಪುನು. ಏರು 10 ಜನ ಲೈಕ್ ಕೊರ್ತಿಜರ್. ದಾದೆ ಕುರೆ ಕಟ್ಟೊಂದುಲ್ಲೆರ್ ಲೈಕ್ ಗಾಂದ್. ಪಿರಾವಡು ಏರು ಉಂತೊಂದು ನೀ ಪಿರಾವಡು ಏರ್ಲೆಜ್ಜಿ. ಪಿರಾವಡು ತುಲೆ ಕ್ಯೂಟ್ ಕ್ಯೂಟ್ ನಾಯಿ ಪುಚ್ಚೆ ಪುರುಂಡು. ಅಕ್ಕ ಮೆಗ್ದಿ ಲೈವ್ ಅತಿ. ಹಾ, ಅಕ್ಕ ಮೆಗ್ದಿ ಲವ್ ಮೆಗ್ದಿಲ್ಲಲತಿ. ಅಂಚ ದಾನೆ ವೆಜ್ಜಿನಿ ಇನಿ? ವೆಜ್ ನವರಾತ್ರಿ ಅತಿ. ಅಂಚ ಬೊಕ್ಕ ಶುಕ್ರವಾರ ಅತಿ. ಅವೆಂಚಿನ ವೆಂಕಟ್ ವಾಚಿಂಗ್ ಫಾರ್ fun. Like ಕೊರ್ಲೆ ಏರೆನ್ನ. ಎಂಕ್ಲ ಲೈವ್ ಲೈಕ್ ಕೊರ್ತಿದ್ದೀರ, ಅಕ್ಲ ಲೈಕ್ ಕೊರ್ಲೆ. ತುಳುನಾಡ್ ರೈಡರ್, ಅಣ್ಣನಕ್ಕುಲೆ ಅಕ್ಕನಕ್ಕುಲೆ ಲೈಕ್ ಕೊರ್ಲೆ. ಅಭಿಷೇಕ್ ಸಾಲಿಯಾನ್, ಇನಿ ಗುರ್ತ ತಿಕ್ಕಂದೆ. ಗುರ್ತ. ಗುರ್ತ ತಿಕ್ಕುಂಡಪ್ಪ. ಕುರೆಪಟ್ಟು ಬೊರ್ಚಿ ತುಳುನಾಡ್ ರೈಡರ್ ಅಂದಿ. ಲೈಕ್ ಕೊರಿಯರು ಕುರೆ ಕಟ್ಟುವೆದಿ. ಇರತ್ತ 28 ಜನ ಇತ್ತಿದ್ದು 22 ಲೈಕ್ ಬತ್ತನಿ. ಅಂದವೆ. ಇತ್ತೆ ಇತ್ತೆ ಕರೆಕ್ಟ್ ಬರ್ತದೆ. ರಡ್ಡೆಕ್ ಲೈಕ್ ಕೊರಂದೆ ಪೋಯರು ಮಾತ್ರ. ವೆಂಕಟ್, ವೆಂಕಟ್, ಕನ್ನಡ ಪ್ಲೀಸ್. ಹಾ, ನಿಮ್ಮ ಹತ್ರ ನಾನು ಕನ್ನಡದಲ್ಲಿ ಮೆಸೇಜ್ ಮಾಡುದ, ಕಮೆಂಟ್ ಮಾಡಿದವ್ರ ಹತ್ರ ಕನ್ನಡನೇ ಮಾತಾಡ್ತೀನಿ. ಗುರುವಾರ. ಇನ್ನು ಗುರುವಾರನಾ? ಹಾ, ಸಾರಿ, ಅವು ನವರಾತ್ರಿ ಆಯ್ತು, ಅಂಚ ಗೊತ್ತಾತಜಿ. ಶುಕ್ರವಾರ ನಿನ್ನೆ. ವೆಜ್ ಆತ ಅಂಚ. ಎಂಕ್ಲೆಗ್ ಇನಿ ಗುರುವಾರ, ಏರೆಗ್ ಶುಕ್ರವಾರ ಅಂಚ. ಕಮೆಂಟ್ ಮನ್ಪ್ಲೆ. 22 ಜನ ಉಲ್ಲಾರತ, ಕಮೆಂಟ್ ಮಂತೊಂದಿಪ್ಲೆ. ದಾದಮ್ಮ ತುಲದೆ. ಅವು ತತ್ತದ ಬತ್ತಿನಿ. ಗುರುವಾರ ಪಂಡದು, ಶುಕ್ರವಾರ ಪಂಡದು, ಗುರುವಾರ. ಬಾಕಿದಕ್ಲು ಮಿತ್ತು ಕುಲೊಂದೇರು, ಲೈಕ್ ಕೊರ್ಪುಜೇರು. ಅಂದ್ ಲೈಕ್ ಕೊರ್ಪುಜೇರು. ಅವೇ ಅಲ್ಲ ಪಣ್ಣಿ ಪೂರ ಕುರೆ ಕಟ್ಟೊಂದುಲ್ಲೇರು. ಲೈಕ್ ಕೊರ್ಪುಜೇರು. ಲೈಕ್ ಕೊರ್ಲಿ. ಏರ್ ಬರ್ತೀರಿ ನಾ ಲೈವ್? ಲೈಕ್ ಕೊರ್ಲಿ. ವೆಂಕಟ್, ವೆಂಕಟ್, okay ma'am, I am from Ullal. Maggi ಇಲ್ಲಲ್ಲ ತುಲ. ಯಾನ್ ಪಂಡ ಒಂಜೊಂದು ಸಲ ಇಂಚ ಲೈವ್ ಬರ್ತೆ, ಬಲೆ ಮಾತೆರ್ಲ ಕಮೆಂಟ್ ಪನ್ಪುಲೆ. ಪಂಡ ದಾಯ ಪಂಡ ದಾದನ ವೀಡಿಯೋಸ್ ಪಾಡ್ರೆ ಮಸ್ತ್ ಕಷ್ಟ. ಪಂಡ ಇಂಚೆತ್ತುಂಡ ಫಂಕ್ಷನ್ ಪೂರ ದಾಲ ಇತ್ತನ ಎಂಕ್ಲೆಗ್ ವೀಡಿಯೋ ಪಾಡ್ರೆ ಆಪುನ. ಎಂಕ್ಲು ಪಿದೈ ಪಾಯಂಡ ವೀಡಿಯೋ ಪಾಡ್ರೆ ಇಂಚ. ಎಂಕ್ಲ ಪಿದೈ ಪೋಪುನಿ ಬಾರಿ ಕಮ್ಮಿ ಅದೇ. ಐಕ್ ಒಂದು ಬೆಲ್ಟ್ ಪಾಡಡಿಗೆ ಅವ ಕಪ್ಪು ತಲ್ಪುಲೈ ತಲ್ಪುಲ ಇಡು ಅದೇ. ಸೊ ಮಲ್ಲಿಡ ಕೊರು ಸುಸ್ಮಿಡ. ಏನು ಪತೆ ರೆಸಿಪಿ ಚಾನೆಲ್ ಲೈವ್ ಉಂಡು. ಪೂರ ಸಪೋರ್ಟ್ ಮನ್ಪ್ಲೆ. ಏಲರೇಕ್ ರೆಸಿಪಿ ಮೇರ್ನ ಇಂಜ ಎಂ ಅವ ಇಂಜ ಪುದರಿ ಇಷ್ಟ ರೆಸಿಪಿ ಇಂಜ ಪುದರ್. ಒಂಚೂರು ಇಂಗ್ಲಿಷ್, ಒಂಚೂರು ಪಿರಯ್ಯಾನು. ಓದನ ಗೊತ್ತ. ಓದನ ಗೊತ್ತಾವ ನಿಕ್ಲೆಗ್. ಲೈವ್ ಉಂಡಿಗೆ ಏಲರೇಕ್ ಪೂರಾ ಆರ್ನ ಚಾನೆಲ್ಗೆ ಕನೆಕ್ಟ್ ಆಲಿ, ಸಪೋರ್ಟ್ ಮನ್ಪುಲೆ ಯಾರಿಗಲ. ರವೀಂದ್ರ ಪೂಜಾರಿ ಮನ್ ಸಪೋರ್ಟ್ ಮಂತೊಂದುಲ್ಲೇರು. ದಸರಾ ಪರ್ಬದ ಶುಭಾಶಯ. ದೀಪಾ ಕುಲ್ಲಲ್, ಹಾಯ್ ಹಾಯ್. ಒಲ್ಪ ಊರು ಎಂಗ್ಲ ಕುಡ್ಲೆ. ಪ್ರಶಾಂತ್ ಪೂಜಾರಿ ಬರ್ತೀರ, ಹಾಯ್. ತುಳುನಾಡ್ ರೈಡರ್ is recipe ಇಂಜಪ್ಪುದಾರೊಂದು. ಲೈಟ್ ದೆಪ್ಪು, ಲೈಟ್ ಎಪ್ಪು. ರವೀಂದ್ರ ಪೂಜಾರಿ, ದಸರಾ ಪರ್ಬ ಇನ್ನ ಶುಭಾಶಯ ಅಕ್ಕ. ಇರೇಗಲ ದಸರಾ ಪರ್ಬದ ಶುಭಾಶಯ. ಸತ್ಯ ಎಂಚಿನಿ ಚಾನೆಲ್ ಪುದರ್ದಾದ ಇನ್ನು? Easy recipe. Easy ರೆಸಿಪಿಂದ, ಈಸಿ ರೆಸಿಪಿಂದ. Easy recipe. Easy ರೆಸಿಪಿಂದ ಅಂಚ. ಯಾನು ಆರ್ನ ಲೈವ್ ಪೂರ ಪೋತಿ ಮಸ್ತಲ್ಲ. ದಸರಾ ಪರ್ಬ ಶುಭಾಶಯ ಅಕ್ಕ. ಅಯ್ಯೋ, ಇಂಗ್ಲಿಷ್ ತುಳ ಅಂದಿ. ಇಂಗ್ಲಿಷ್ ದಾದ ಅಂತಾರ? ಇಂಗ್ಲಿಷ್ ಅಂಚನೆ. ಇರೋ ಕಲ್ತಿರ ಡಿಗ್ರಿ ಆಗಿ, ಡಿಗ್ರಿ 2 ವರ್ಷ ಬೇರೆ ಜಾಸ್ತಿ ಮಂದಿ. ಅಂತದಲ್ಲ. ಅಂಡ ಇಂಗ್ಲಿಷ್ ಓದ್ರಾತ್ ಕಲ್ತದೆ. ಅಂಡ ಇತ್ತವು ಪನ್ನ ದುಂಬುದ ಅಂದೆ ಕೊಂಚೂರು ಚೂರು ಒಂದು ಬರ್ಪು ಜಾತಿ. ಅಮಿತ್ ಹೀರು ಕಲ್ತದ ನೀ ಡಿಗ್ರಿಯಾಗೆ? ಅವೇ ಅವೇ ಪಂಡೆತೆ. ಜನಾರ್ದನ್ ಪೂಜಾರಿ, ಹಾಯ್. ಪ್ರಸಾದ್ ಪೂಜಾರಿ, ದಾನೆ ಗ್ಲಾಸ್ ಪಾಡ್ದೆ ದಾಲ ತೋಜಿ. ಗ್ಲಾಸ್ ಮುರಾನಿ ಮನ್ಪಾಯ್ನಿ. ಗ್ಲಾಸ್ ಇಜ್ಜಿನ ದಾದ ಒಂಚೂರು ಪೊಲ್ಲೆರ ಪೂರ ಮಸ್ತ್ ಕಷ್ಟ ಆಪುಂಡು. ಬೊಕ ಇತ್ತೆ ತೂಲೆ, ಯಾನ್ ಗ್ಲಾಸ್ ತೆತ್ತಂಡ. ಗ್ಲಾಸ್ ಎತ್ತರ ನಿಕ್ಲ ಓ ಮೆಸೇಜ್ ಇಲ್ಲ ಚೂರ್ಲ ಇಂಕ್ ತೋಜಿ ಇಂದು ಪಾಂಡ ಮಾತ್ರ ಒಂಚೂರು ತೋಜಿನಿ. ಸುಬ್ರಹ್ಮಣ್ಯ ಲಾಸ್ಟ್ ಫಾರ್ಮ್ ಮುಂಬೈಗೆ. ಸುಬ್ರಹ್ಮಣ್ಯ ಮುಂಬೈ, ಮುಂಬೈದಾರಿಗೆ. ತುಳುನಾಡ್ ರೈಡರಿ ಎಸ್ ಅವ್ವೆ ಅಕ್ಕ. ಹಾ, ಗೊತ್ತಾನು ಗೊತ್ತಾಂಡಿ. ಯಾನ್ ಬೈದೆ, ಯಾನ ಲೈವ್ ಮಸ್ತಲ್ಲ ಬೈದೆ ಯಾನ್. ಸುಬ್ರಹ್ಮಣ್ಯ ವಂಡಿ. ಪ್ರವೀಣ್ ಬಂಗೇರಿ ಏತ್ ಕಲ್ದೈ? ಯಾನ ಯಾನ ಸಲ ನಾ ಕಲ್ತಿನಿ ಅಂತ ವಿಡಿಯೋ ಪಾಡುವೆ. ಎಂಜ ಏತ್ ಕಲ್ತದೆ ಅಂತ. ಎನ್ನ ಮಲ್ಲ ಸ್ಟೋರಿ ಉಂಡು ಗೊತ್ತಾಂಡೆ. ಯಾನ್ ಶಾಲೆ ಪೋನ್ಪುನಗದ ಅಪ್ಪಗೆ ಯಾನ್ ಪನ್ಪೆವು ಯಾನ್ ಏತ್ ಕಲ್ತಿದೆ ಆ ಟೈಮುಡು. ತುಳುನಾಡ್ ರೈಡರ್ ಹಮೀದ್ ಅಕ್ಕ. ದೀಪೇಶ್ ಪೂಜಾರಿ ಹಾಯ್ ಅಕ್ಕ. ಅಸು ಇನ್ನ ಸ್ವಾತಿ ಕಂದ ವಿಲೇಜ್ ಹಾಯ್ ಸಿಸ್, ಎಂಚೊಲ್ಲಾರು? ಹಾ, ನಮ್ಮ ಹುಷಾರುಲ್ಲ. ಇರೆಂಚೊಲ್ಲಾರು ನಿಕ್ಲು? ಪೊಸತ್ ಪೊಸತ್ ಚಾನೆಲ್ ದಾಕ್ಲು ಪಂಡ ನಿಕ್ಲು ನಿಕ್ಲು ಪಾತೆರ್ದ್ ಕನೆಕ್ಟ್ ಆವಲ್ನೆ. ನಿಕ್ಲೆಲ್ಲ ಒಂಚೂರು ಹೆಲ್ಪ್ ಆಪುನ ಐಟ್. ಸುಬ್ರಹ್ಮಣ್ಯ ಶಿಲ್ಪ ಲುಕ್ಕಿಂಗ್ ಬ್ಯೂಟಿಫುಲ್ಗೆ. ಪ್ರಶಾಂತ್ ಪೂಜಾರಿ ಕುದ್ರೋಳಿಗ್ ಪೋಪುಜಾರ? ಕುದ್ರೋಳಿಗ್ ಪಾಯರಂಡಿ ಎಲ್ಲೆ ಮೀನವರ ಪೋದು ಬರೋಡು. ಸುನೀತ್ ಡಿಸೋಜಾ ಹಾಯ್. ಗ್ಲಾಸ್ ಪಾಡ್ನೆಟ್ ಪ್ರಾಯ ಆಂಡ ಇರೆಗ್? ಅವ ಇತ್ತೆ ಜೋಕ್ಲೆಗ್ಲ ಕಣ್ಣು ತೋಜದೆ, ಪ್ರಾಯ ಅವಳೊಂದು ಇಜ್ಜದೆ. ತುಳುನಾಡ್ ರೈಡರ್ ದೇಶದ ಆರ್ಥಿಕ ಸಹಾಯ ಮಾಡುವ ಉದ್ದೇಶದಿಂದ ತರ ಅಲ್ಲ. ನಮಸ್ಕಾರ. ಅವರ ಪುತ್ರ ಪುತ್ರ. ಫಲಿತಾಂಶ ಪ್ರಕಟವಾದ ಲೇಖನ ಓದಿದ ಬಳಿಕ ಮಾತನಾಡಿದ ಸಂಘದ ಅಧ್ಯಕ್ಷ. ಹೌದಾದೆ ತುಳುನಾಡ್ ರೈಡರ್ ದಾದವು ಹೆಂಗ ಅರ್ಥ ಆಯ್ತು ಮಾತ್ರ ಓದಿಯೇ ಹ? ಇರಣ ಇಂಗ್ಲಿಷ್ ಮಸ್ತ್. ಇರನ್ ಇಂಗ್ಲಿಷ್ ಮಸ್ತ್ ಎಡ್ಡೆ ಉಂಡು. ಕಲ್ಪ ಕಲ್ಪದ ಕಲ್ಪದೇರು ಅವ ಟೀಚರ್ ನಗ್ಲದೆ, ಮಾಸ್ಟರ್ ನಗ್ಲ ಕಲ್ಪದ್ಲೆ. ಇರ್ನ ಸಿಸ್ಸು ಅಲ್ಲಿರು ಎನ್ನ ಸಿಸ್ಸು ನಿಮಲ್ ಪನಿಲ್ಲ ಅದೇ. ಓ ಸಿ ಇರು ಉಲ್ಲಾರಾಗೆ ಏರಿ ಇರು ಉಲ್ಲಾರಂಡ. ಆ ಓ ಸಿಟಿ ಉಲ್ಲಾರಂಡ. ತುಳುನಾಡ್ ರೈಡರ್ ಸಪೋರ್ಟ್ ಮೆಸೇಜ್. ಏ ಲೈಕ್ ಕೊರ್ಲೆ. ನನಲ ಒಂಜಿ ಮೂಜ್ ಜನ ಉಲ್ಲಾರಿ ಏಟ್ ಲೈಟ್ ಕೊರ್ ಲೈಕ್ ಕೊರಿಯರ ಕುರ ಕಟ್ಟುಚೆ. ಲೈಕ್ ಕೊರ್ಲೆ ತುಲೆ. 34 ಜನ ಇಜ್ಜಿ, ಮೂಜ್ ಜನ ಜಾಸ್ತಿ ಉಲ್ಲಾರ, 34 ಜನ ಉಲ್ಲಾರಿ. ರಥ ಲೈಕ್ ಬೈದೇನೆ. ಲೈಕ್ ಕೊರ್ಲೆ ಪ್ಲೀಸ್ ಪ್ಲೀಸ್, ಲೈಕ್ ಕೊರ್ಲೆ ಬೇಗ ಬೇಗ. ಯಾನೊಂಜಿ ನಾನೊಂಜಿ 10 ನಿಮಿಷ ಉಪ್ಪೆ ಲೈವ್ ಐದಕ್ಕ ಪೋಪೇನ್ ಯಾನ್. ಖಾಲಿ ಇಂಚ ಇಂದು ಅದು ಬರ್ತೇನೆ. ಒಂಜಿ ಲೈವ್ ಕೊರ್ಕ ತೂಕ ಎಂಚ ಬಂದದು ಆತೆ. ಪ್ರಸಂತ್ ಪೂಜಾರಿ ಹಾಗೆ. ಪ್ರಸಂತ್ ಇರ್ನಾಂಡೆ ಚಾಂಡೆ. ಕಾಸಿನ್ ತುಳುನಾಡು ಪಂಡ ಸೀಟಿ ಅಂಚ ಪಂಡ ದಾದವು ಖಾಲಿ ಸೀಟಿ ನೆಟ್ಟು ದೀತಾರ ಅಂದು. ವಸಂತ ಆಚಾರ್ಯ ಹೆಲೋ. ಅವು ಅವು ಪುದರ್ ಒಂಚೂರು ಸುಲಭದ ದಿಯೋಡಿ. ನಾವು ಎಂಚಿನ ಪಂಡ ಎಂಜ COSTL ಪಂಡ ಎಂಜ ಕಾಸ್ಟಾಲ್ ಕಾಸ್ಟಾಲ್ ತುಳುನಾಡು ಪಂಡ ರೈಡ್. ಯಾನ್ ಪೂರ ಕೊಡಿ ಟುಪ್ಪುನಿ. ಓ ಅಂಚ ಚಾ ಅಂತ ಗುಬ್ಬುದು ಬತ್ತನಿ. ಓ ಪ್ರಸಂತ್ ಪೂಜೆ ಚಾ ಅಂತ ಗುಬ್ಬುದು ಬತ್ತನಿಗೆ. ಸೋನಿ ಆಯ್ ಆಯ್. ತುಳುನಾಡ್ ರೈಡರ್ OCT comment ಮಲ್ಪುನಿ ಮಾರಾಯ. ಅಂದು ಅಂಚ. ಕೊಡ್ತಾತಿ ಜೊತೆಮ್ಮ. OCT comment ಮಲ್ಪ ಮಾರಾಯ. ಅಕ್ಕ ಯಾನ್ ಸಿಟಿ ರವಿ ಅತ್ತು. ಸಿಟಿ ಪಂಡ ಕಾಸ್ಟಲ್ ತುಳುನಾಡಿಗೆ. ಅಂದ್ ಯಾನ್ ಸಿಟಿ ಪಣ್ಣಗ ಅಂಚನೆ ಆಂಡಿ ಎಂಕ್ ಸಿಟಿ ರವಿ. ಹಮೀದ ಫರ್ ರಾತ್ರೆಗ್ ವನಸ್ಗ್ ದಾದಾ? ರಾತ್ರೆಗ್ ವೆಜ್ ಇನಿ. ಪ್ರಸಂಗ ದಾದೆ ಕಜಿಪು ಮಲ್ದಾರ? ಕಜಿಪು ವೆಜ್, ವೆಜ್ ಕೇನಿಯರ್ ನಿಂಚಿತ್ತೆ. ಪ್ರೇಮ ಬಂಗೇರ ಕಾಮಿಡಿ. ಅಮ್ಮ ಓಲು ಉಲ್ಲೇರು? ಅಮ್ಮ ಉಲ್ಲೇರಿ, ಅಮ್ಮ ಕುಲೊಂದೇರು ಮೂಲು. ಅರೆ ಅರ್ ಬರ್ತನಾರ ಒಂಜೆ ಒಂಜಿ ಕ್ವಶನ್ ಕೇನುವೆರ್. ಐಕ್ ಅಮ್ಮಡ ಪಣ್ಣೀರ್ ಅಲ್ಪ ಕುಲೋಲ್ಲೆ ಇಜ್ಜನ ಕೇನುವೆರ್, ಏಡ ಪಾತೆರ್ ನೀವು, ಒಲ್ಪ ಒಲ್ಲೇರು, ಜನಕಲ್ ತೋಜ್ಜೆರ್ ಐಟ್ ಅಂಚ ಪೂರ ಪನ್ಪೆರ್. ತುಳುನಾಡ್ ರೈಡರ್ ತೆಲ್ತೊಂದುಲ್ಲೇರು. ಪ್ರಶಾಂತ್ ಪೂಜಾರಿ ಓ ಪನೊಂದುಲ್ಲೇರು. ಹ್ಮ್. ಎಬಾ ಅಂದೊಂಜಿ ಏರಿ ಆಯ್ ಮಂತನೆ ಅವು ಎಂಕ ಇಂಚನೇ ಒಂದು ತೋಜ್ಜಿ ಮಾರ, ಒಂಚೂರ್ಲ ಸ್ಪೆಲ್ಲಿಂಗ್ ತೋಜ್ಜಿ ಎಂಕ. ಆಯ್ ಮಂತನೆ ಯಾರು ಹಮೀದ್ ಬಿರಿಯಾನಿ ಮಲ್ದಾರ, ಎಂಕ್ಲೆಗ್ ಲೆಪ್ಪುಲೆಗೆ. ಹಾ, ಲೆಪ್ಪುಗ ಲೆಪ್ಪುಗ. ಬ್ಲೂ ಕೊರ್ಲೆ, ಬ್ಲೂ ಕೊರ್ತೆ ಅತೆ. ಹಾ, ಆಯ್ತು, ನೆಟ್ ಬ್ಲೂ ಕೊರ್ಲೆ ಅಲ್ಲ. ಓಕೆ ಓಕೆ. ವಿದ್ಯಾ ಶೆಟ್ಟಿ ಆಯ್. ಏ ಎಂಕ್ ಬತ್ತನಾಕ್ಲು ಪೂರ ಪುಸತಾತ್ನಾಕ್ಲು ಲೈಕ್ ಕೊರ್ಲೆ ಪ್ಲೀಸ್. ಒಂಜೊಂಜಿ ತೂಲೆ, 33 ಜನ ಉಲ್ಲಾರ, 25 ಜನ. ಬಾ ಒಂಜಿ ಲೈಕ್ ಕೊರಿಯರ ಆಸೆ ಮನ್ಪೊಚ್ಚಿ. ದಾದೆ ಲೈಕ್ ಕೊರಿಯರ ಕುರೆ ಕಟ್ಟೊಂದುಲ್ಲಾರ? ಲೈಕ್ ಕೊರ್ಲೆ. ಇರ್ ಇರ್ ತೆಲಿಪುನ ಮಾತ್ರ ಪನೊಲಿ ಅನೆಂಕ್ ಇರ ಪುದರ್ದ ಸ್ಪೆಲ್ಲಿಂಗ್ ಒಂಚೂರ್ಲ ಕೇಂಜಿ. ಐಟ್ ಒಂಜಿ ಕಮೆಂಟ್ ಮಂತಲ್ಲ ಪಲ್ಲೆ ಪುದರ್ ಇರ್ನ. ಅಂಚ. ಸಿಟ್ಟಿ ಮರ್ಯಾದಿರಿ ಏಲರೆಕ್ ನಮ್ಗು ಲೈವ್ ಬಲಾಗೆ. ಬೇಗ ಲೈವ್ ಪೋಲೆ ಯಾರನ. ತುಳುನಾಡು ತುಲೆ ಬ್ಲೂ ಕೊರಿಯಾನ್. ಇರೆಗ್ ಇಂಗ್ಲಿಷ್ ಕಲ್ಪಾಯಿನಿ ಮಾಸ್ಟರ್. ಕಾಂಟ್ಯಾಕ್ಟ್ ಯಾರು ಕಾಂಟ್ಯಾಕ್ಟ್ ಕೊರ್ಪುಜಿ ಬೊಕ್ಕ ಎನ್ನಾತ್ ಇಂಗ್ಲಿಷ್ ನಿಕಲ ಕಲ್ತಾರ್ನ ಬೊರ್ಚಿನ್. ಸ್ಕ್ರೀನ್ ಡಬಲ್ ಟಚ್ ಮಲ್ಪರೆ ಪನ್ಲೆ ಸ್ಕ್ರೀನ್ ಪಂಡ. వాళ్ళు ಹಿಡಿದು వచ్చి. ಅಂಚ ಆಲ್ ಮೀಡಿಯಾ ಪವರ್ ಸ್ಟಾರ್. ಆ ಅಂಚನೆ ಆಲ್ ಮೀಡಿಯಾ ಪವರ್ ಸ್ಟಾರ್. ಆಯ್ತಾ, ಗೊತ್ತಾಗ ನೇ ಚೂರು ಚೂರು ಇತ್ತದಾಗುತ್ತದೆ. ಕನ್ನಡ ಬಂದಾಗ ಬೇಗ ತೋಜುಂತಲೆ. ಅಮ್ಮ, ಅವು ಪೈಪ್ ಬಂದ ಅನ್ಪ್ಲೆ ಮಂಚೂರು ಅವೇ ಅಲ್ಪ ಪೋಲೆ. ರವೀಂದ್ರ ಪೂಜಾರಿ ಕಜಿಪು ದಾದೆ ಅಕ್ಕ? ಕಜಿಪು ವೆಜ್, ಕಜಿಪು ದಾಲ ಮಂದಜಿ. ಪ್ರಶಾಂತ್ ಪೂಜಾರಿ ಲೈಕ್ ಬೂರುಂಡು, thank you. All media power star ಪಂಡಲೆ ರಂದ್ಗೆ ಎತ್ತಲೆ ಇತ್ತೆ ಪನ್ನೆರ್ದೊಕ್ಕ ಗೊತ್ತಾನೆ ಆಲ್ ಮೀಡಿಯಾ ಪಂಡದು. ರವೀಂದ್ರ ಪೂಜಾರಿ ಡನ್ ಪನೊಂದುಲ್ಲೇರು. ನಲ್ಪ ಜನ ಉಲ್ಲೇರಿ. ಇದು ಏರ್ಲ ಕಮೆಂಟ್ ಮಲ್ಪುಜೆರ್. ಅಂದೆ ಕಮೆಂಟ್ ಮನ್ಪುಲೆ, ಕಮೆಂಟ್ ಮನ್ಪುಜೆರ್. ಅದೇ ಜನ ಉಲ್ಲೇರು ತೊಲಿ ತೂವೊಂದುಲ್ಲೇರು ಲೈವ್. ಆಂಡ ಕಮೆಂಟ್ ಮನ್ಪುಜೆರ್. ಕಮೆಂಟ್ ಬುಡ್ಲಿ, ಲೈವ್ ಲೈಕ್ ಕೊರ್ಪುಜೆರಿ. ಕುರೆ ಕಟ್ಟೊಂದುಲ್ಲೇರು ಲೈಕ್ ಕೊರಿಯರೆ. ಲೈವ್ ಗೆನ್ನ ಲೈಕ್ ಕೊರ್ಲಿ. ನಿಕ್ ಲೈಕ್ ಕೊರ್ಂಡ ಒಂಚೂರು ಸಪೋರ್ಟ್ ಮಂತಲ್ಲ ಎಂಕ್ಲೆ ಖಾತೆ. ನಿಮ್ಮ ಚಾನೆಲ್ ಹೋಯ್ ಇಚ್ಚೆ ಬಾಯ್ ಎಂಚಿನವು ಎಂಚಿನವು చెప్తాను. ಅಂಚ ಅಂದ್ ಇಂಗ್ಲಿಷ್ ಹೊತ್ತು ಇಂಗ್ಲಿಷ್ ಹಿಂದಿ డింಚ ಓದುನಿ. ಪ್ರಸನ್ನ ಪೂಜಾರಿ ಒಂಜಿ ಲೈಕ್ ಒಂಜಿ ರಿಪ್ಲೈ ರೂಪಾಯಿ ಕೊರ್ಪೆ ಪಲ್ನಿಯ. ಆ ಒಂಜಿ ಲೈಕ್ ಅಂದ್ ಈತೀತು ಕೊರ್ಪೆ ಪಂಡ ಲೈಕ್ ಕೊರುವೆರ ಅಂದ ಅತೆ ಪ್ರಶಾಂತ್. ಹ್ಮ್ ಒಟ್ಟ ಒಟ್ಟ ಅಂದ. ಅಂಚ ಬೆಸ್ಟ್ ವಿಡಿಯೋ ಮಲ್ಪುವಾರ್, thanks. Thank you. Prabhakar Salian ಕಸ್ಮಾಡ್ ಬಾರಿ ಸೋಕು ತೋಜುವರಿ ಈರಿಗೆ. ಇಜ್ಜಿ ತೋಜಿ ಅಂಚ ಪಾಡ್ನಿ. ಸ್ಕ್ರೀನ್ ರಡ್ಡು ಸಲ ಗೊತ್ತುಂಡ ಅದಾಗ ಲೈಕ್ ಆಪುಂಡು. ಲೈಕ್ ಆಯ್ದಿಂದ ಲೈಕ್ ಆಪುಂಡು. ಲೈಕ್ ಆಯ್ದಿಂದ ಸುತ್ತೆಡುವರ ಸುತ್ತೆಡೋರು ಬೊಟ್ಟುಲು ಅದಾಗ ರಡ್ಡ್ ಲೈಕ್ ಬರ್ಪುನಿಗೆ. ಆ ಸುತ್ತೆಡು ಬೊಟ್ಟುಂಡ ಮೊಬೈಲ್ ಪೋವು. ವಿತ್ ಫ್ಯಾಮಿಲಿ, ಫ್ಯಾಮಿಲಿ ಲೈಕ್ ಕೊರಿಯ. Thank you. City ಉಲ್ಲರೆ ಕಮೆಂಟ್ ತೂಲೆ. ಗೊತ್ತು ಬರ್ಪುನು ದಾದ ಆಮೇಲೆ ಇನ್ನು ಗುಟ್ಟು ಪನ್ಪುನು ದಾದ ಗುಟ್ಟು ದಾಲೆಜ್ಜಿ ದಾದನ ಬತ್ತ ಪಂಡಲ್. ರವೀಂದ್ರ ಪೂಜಾರಿ ಮಸ್ತ್ ಖುಷಿ ಆಪುಂಡು ಈರೆಡ ಪಾತೆರೆ. Thank you. Kannada ಮಾತಾಡು, ನಿಮ್ಮ ಭಾಷೆ ಮಾತಾಡಿ ಮಾತಾಡಬೇಡ. ಹಾ, ಕನ್ನಡದಲ್ಲಿ ಮಾತಾಡಿದ್ರೆ ಖಂಡಿತ ಕನ್ನಡದಲ್ಲಿ ಉತ್ತರ ಕೊಡ್ತೀವಿ. ನಮ್ದು ತುಳು ಅಲ್ವಾ, ಹಾಗೆ ತುಳು ಮಾತಾಡ್ತೀವಿ. ಚಾನೆಲ್ ಕನ್ನಡ ಮಾತಾಡು, ನಿಮ್ಮ ಚಾನೆಲ್ ಕನ್ನಡ ಮಾತಾಡು. ಹಾ, ನೋಡುವ, ಕನ್ನಡದಲ್ಲಿ ಸಹ ವಿಡಿಯೋ ಮಾಡುವ. ಆದರೆ ನಮ್ದು ಕನ್ನಡ, ನಮ್ದು ಕನ್ನಡನೇ ಬೇರೆ. ನಮ್ಮ ಕನ್ನಡ ಮಾತಾಡುವಾಗ ಕನ್ನಡ ತುಳು ಮಿಕ್ಸ್ ಆಗ್ತದೆ. ಅದಕ್ಕೆ ಕನ್ನಡದಲ್ಲಿ ಮಾಡುದಿಲ್ಲ, ತುಳುವಿನಲ್ಲಿ ಮಾಡುದು. ಮಾತಾಡಿ ಮಾತಾಡ್ಬೇಕಾದ್ರೆ ಕನ್ನಡ ಸರಿಯಾಗಿ ಮಾತಾಡ್ಬೇಕು. ಅದು ತುಳು ಮತ್ತು ಕನ್ನಡ ಬೆರಕೆ ಮಾಡಿ ಮಾತಾಡಿದ್ರೆ ಮಿಕ್ಸ್ ಮಿಕ್ಸ್ ಮಾಡಿ ಮಾತಾಡುದು ನಾವು. ಅಮ್ಮನ ಲೈವುಡು ಬರ್ರೆ ಪಲ್ಲೆ. ನಮ್ಮನ ನಮ್ಮನವರ ಲೆಪ್ಪು ಇರ್ನ ಊರು. ಅಮ್ಮ. ಎನ್ನ ಊರು ಕುಡ್ಲೆ. ವಾಮ. ಆಯಿ ವಿನು ಪನೊಂದುಲ್ಲೇರು. ಏದು ವಿತ್ ಫ್ಯಾಮಿಲಿ. ಏ ಪುದರ್ ಓದ್ನೇಡು ಚೂಚು ತಪ್ಪಾದಿಪ್ಪವೆ. ಕಸ್ತಲ್ ತುಳುನಾಡು ರೈಡರ್ ಪೋಯರ ಕೇನೊಂದುಲ್ಲೇರು. ಆರು ಪೋಯರ ಅಂಡೌಟ್ ಇತ್ತೆ ನಮ್ಮ ಬರೊಂದಿಜ್ಜಿ. ರವೀಂದ್ರ ಪೂಜಾರಿ ಲೈಕ್ ಕೊರಿಯ. Thank you. ಎನ್ನ ಅಮ್ಮ ಬರ್ತೀರ ತುಲೆ. ಎನ್ನ ಅಮ್ಮ, ಎನ್ನ ಅಮ್ಮ ಮಸ್ತ್ ನುಲ್ಲೆ ಪಂಡ. ಎನ್ನ ಅಮ್ಮನ ಫ್ಯಾನ್ ಹಾಕಿ ಮಸ್ತ್ ಉಲ್ಲೇರು ತುಲೆ. ಅದೇ ಅಮ್ಮ, ಎನ್ನ ಅಮ್ಮ ತುಲೆ ತಲೆಕ್ ಮೆಹಂದಿ ಬಾರ್ದು ಅಮ್ಮನ ಕುಜಲ್ ಪೂರ ಕೆಂಪು ಕೆಂಪು ಆತಂತೆ. ಆರು ಮುறை ಮೆಹಂದಿ ಆಡ್ದೇನೆ ತರೇಕ್. ಅದೇ ಅಮ್ಮ ಆಯ್ ಮನ್ಪ್ಲೆ ಅಮ್ಮ ಮದ್ರೆಂಗಿ ಮದ್ರೆಂಗಿ ಮಲ್ಲೆ ಮದ್ರೆಂಗಿ. ಮದ್ರೆಂಗಿ ವಾಡ್ದನೆ. ಆ ಆರು ಮದ್ರೆಂಗಿ ಆಡ್ದಿರಿ ತರೇಕ್. ಎಂಚೊಲ್ಲರು ಕೇಳ್ನೆ ಪೂರ ಇಡಲ್ಲ. ಏರ್ಗಿ. ಮಸ್ತ್ ಉಲ್ಲೇರಮ್ಮ ಇಟ್ಟು ಇರೆಗ್ ತೋಜ್ಜೆ ಆತೆ ಪಲ್ಲೆ. ಹಾ, ಇರೆಗ್ ತೋಜ್ಜೆ ಎಂಚೊಲ್ಲರು. ಎಂಚೊಲ್ಲರು? ಆ ನಿಕ್ಲ ಪೂರ ಎಂಚೊಲ್ಲರು, ಸೌಖ್ಯನಾ? ಸೌಖ್ಯನಾ? ಆ ಎಂಗ್ಲ ವಿಡಿಯೋನ್ ಪೂರ ತೂಲೆ, ತೂದು ಲೈಕ್ ಕೊರ್ಲೆ ಪಲ್ಲೆ ಪಲ್ಲೆ. ಎಂಗ್ಲ ವಿಡಿಯೋ ಪೂರ ತೂಲೆ. ತೂಲೆ. ಲೈಕ್ ಕೊರ್ಲೆ. ಕೊರ್ಲೆ. ಹ್ಮ್. ಎರನ ಪಿರೋಡು ತೊಟ್ಟೆಡ್ ದಾದಿ. ಎನ್ನ ಪಿರೋಡು ತೊಟ್ಟೆಡ ಉಂದಿ ಕುಂಟು ಪಂಡ ಪೊಲ್ಲೆರ ವೈದ್ಯನ ಕುಂಟವು. ತುಲ್ನ ರೈಡರ್ ಉಲ್ಲೆಗೆ, ತುಲ್ನ ರೈಡರ್ ಉಲ್ಲೆರಿಗೆ. ಪ್ರಶಾಂತ್ ಪೂಜಾರ್ ಏನ ಬೆರಕ್ಕೆ ಮೀನು. ಆ, ಸಂದೀಪ್ ಏನ ಸಾಯ್ ಏನ ಸಾಯಿ ದೀಪ್ ರಾವ್ ಕುಡ್ಲಡು ಓಲು, ಕುಡ್ಲಡು ಓಲು ದನ್ಪುಣಪ್ಪ. ತುಳುನಾಡು rider coastal Tulunadu how mean with family, with a ಫ್ಯಾಮಿಲಿಯಾ? Sorry sorry, with a family, okay. Prema Bangera done ಪನೊಂದುಲ್ಲೇರು. ಪ್ರಶಾಂತ್ ಪೂಜಾರಿ ಅಮ್ಮ. ಹಾ, ತುಳುನಾಡು ರೈಡರ್ ಅಮ್ಮ ನಮಸ್ತೆ ಪನೊಂದುಲ್ಲೇರು. ಏನ ಮೆಗ್ದಿನ ಮಗಲ ಏನಂದ್ರೆ ಉದ್ಯೋಗ ಬರೋದಿಲ್ಲ. ನಮಸ್ತೆ ಪ್ರಭಾಕರ್ ಸಾಲಿಯ ನಮಸ್ತೆ ಅಮ್ಮ ಪನೊಂದುಲ್ಲೇರು. ಆ ಅಮ್ಮ ಪಾತೆರ್ದ ಪೇರು, ಅಮ್ಮ ಪಾತೆರ್ನ ಪಾತೆರ್ನ ಪೇರು ಎಂಕ್ ತೋಜ್ಜೆರು, ಎಂಕ್ ತೋಜ್ಜೆರು ಏರವು ಒಂದು. ರವೀಂದ್ರ ಪೂಜಾರಿ ಒಂಜಿ ಯಾವತ್ತೆ ಲೈಕ್. ಆ ಲೈಕ್ ಒಂಜೆ ಕೊರಿಯರ್ ಆಪುನಿ. ಲೈಕ್ ಕೊರಿಯರ್ ಒಂಜಿ ರಡ್ಡು ಮುಂಜಿ ಕೊರಿಯರ್, ಒಂಜಿ ಕೊರ್ಪುಜೇರಿ ಬತ್ತನ ಲೈಕ್. ಬೊಕ ರಡ್ಡು ಮುಂಜಿ ಲೈಕ್ ಕೊರ್ಪೇರ. ಪ್ರದೀಪ್ ಕುಮಾರ್ ಎಂಜ ಮೆನೋಡ ಮೆನೋಡ್ ಮೆನ್ ಮೆನ್ ಮೆಂಡಾನ ಮೆಂಡೋನ ಮೆಂಡೋನ ಸೂಪರ್ ಪನೊಂದುಲ್ಲೇರು. Thank you. Tulunadu rider ಎಂಕುಲು ಎಡ್ಡೆ ಉಲ್ಲ ಅಮ್ಮ. ಬೊಕ್ಕ ವಿತ್ ಫ್ಯಾಮಿಲಿ. ಅಮ್ಮ ಆಶೀರ್ವಾದ ಕೊರ್ಲೆ ಎಂಕ್ಲೆಗ್. ಅಮ್ಮನ ಆಶೀರ್ವಾದ ಮಾತೆರೆಗ್ಲ ಉಂಡು. ಎನ್ನ ದಾದ ಪನ್ ಗೊತ್ತುಂಡೆ, ಎನ್ನ ಅಮ್ಮನ ವಿಡಿಯೋನೆ ಮಸ್ತ್ ವೈರಲ್ ಆಯ್ನಿ. ಪಂಡ ಯಾನ್ ಮಸ್ತ್ ವಿಡಿಯೋ ಪಾಡೊಂದಿತ್ತೆ. ರಡ್ಡ್ ವರ್ಷ, 2 ವರ್ಷ ಆತನ ಎನ್ನ ವಾಚಿಂಗ್ ಟೈಮ್ ಆನಾಗ. 2 ವರ್ಷ ಆದಿಪ್ಪುನಗ ನಮ್ಮನ ದೊಂಬೆ ವಿಡಿಯೋ ಪಾಡೊಂದಿತ್ತೆ. ಯಾನ್ ಒಂಜಿ ಒಂಜಿ ಕಮ್ಮಿ ಪಾಡೊಂತೇನೆ. ನಾನು ಒಂದ್ಸಲ ನಮ್ಮನ ಒಟ್ರಾಸಿ ಅಂಚನೆ ವಿಡಿಯೋ ಬಂತು, ನಮ್ಮಡ ಗಲಾಟೆ ಅನ್ನೋದು ವಿಡಿಯೋ ಪಾಡ್ತೇನೆ. ಅವೇ ವೈರಲ್ ಆಯ್ನೆ. ಅದಕ್ಕೆ ಎನ್ನ ಅಮ್ಮ ನಮ್ಮ ಅಮ್ಮಗ್ ಮಸ್ತ್ ಫ್ಯಾನ್ಸ್ ನಾಕಿ. ಎನ್ನ ಅಮ್ಮನ ಮಸ್ತ್ ಇಷ್ಟ ಅನ್ಪುನಕುಲ್ಲೇರು. ಯಾನ್ ಸೌಖ್ಯ ಅಮ್ಮ, ಈರ್ ಎಂಚ ಉಲ್ಲಾರು? ರವೀಂದ್ರ ಪೂಜಾರಿ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್. ವಿತ್ ಫ್ಯಾಮಿಲಿ ಪಂಡ ನಿಕ್ಲ್ ದಾದ ಗೊತ್ತುಂಡೆ, ಒರಿ ಒರಿಯಡ ನಿಕ್ಲ್ ನಿಕ್ಲ್ ಕನೆಕ್ಟ್ ಆಲೆ ನಿಕ್ಲ ಚಾನೆಲ್ಗ್. ಅಪ್ಪ ನಿಕ್ಲೆಗ್ ಒಂಚೂರು ಹೆಲ್ಪ್ ಆಪುಂಡತೆ. ವಿದ್ಯಾ ಶೆಟ್ಟಿ ಇವ್ರು ಕೊಂಚ ಕುಡೊಂಜಿ ಅಕ್ಕಗ್ ಹಾಕ್ಬೇರ ಅಂದಿತ್ತೆ. ಕಾಸ್ತ ತುಳುನಾಡು ಗೋಡೆಡ್ ಫೋಟೋಟು ನಾಯಿ ನಾನು ತೂವೊಂದುಂಡು. ಆ ತೂವೊಂದುಂಡು ತುಲೆ. ಪುಚ್ಚೆ ನಾಯಿ ಪುರ ಶೋಕ್ ಶೋಕ್ದ ಪುಚ್ಚೆ ನಾಯಿ ಪುರ ಉಂಡು. ಪೊಸತ್ ಬತ್ತನಕ್ಲೆ ಏರ್ ಲೈಕ್ ಕೊರ್ತುಜಾರೆನ್ನ? ಲೈವ್ ಲೈಕ್ ಕೊರ್ಲೆ ಒಂಜಿ. ಶೈಲಜಾ ಶೆಟ್ಟಿ, ಹಲೋ ಮೇಡಮ್. Hello, hi. ಎಂಕು ಶಿರೋಡು. ಈರ್ನ ಮೆಗ್ದಿನಲ, ಈರ್ನ ಮೆಗ್ದಿನಲ ವಿಡಿಯೋ ವೈರಲ್ ಆತನೆ. ಅಂದೇ ಮೆಗ್ದಿನಲ ವಿಡಿಯೋ ಆತನ ಒಂಜಿ. ಅಲೊಂಜಿ ಒಂಜಿ ಪದ್ಯ ಬಂತಲ್ತಲೆ, ಅವು ಮಸ್ತ್ ವೈರಲ್ ಆತನ. ಬೊಕ್ಕಲ ಅವೊಂಜಿ ಇನ್ಸ್ಟಾಡ್ ಪೂರ ಮಿಲಿಯನ್ ಪೋತುನಿ. ಅಲ್ಲೊಂಜಿ ಪದ್ಯ ನಿಕ್ ತೂದಿಪ್ಪಾರ. ಒಂಜಿ ದಂಡ ಪಿಂಡಗಲ ಒಂಜಿ ಪದ್ಯ ಬಂತಾಲ್. ಅಂಚ ಉಂಡೆ ಒಂದಿಂದು ಬರ್ತೇನೆ. ದಾದೊತ್ತಿಯ ಅಸ್ಮಿತಾ. Hello ma'am. ಮಾತೆರೆಗ್ಲ Happy Navratri. ರೆಡ್ಡೆ ಮಲ್ಪಾಡು. With a family. Thank you, thank you. ಇರೆಗ್ಲ same. Tulunadu ನೀರು ಮೆಲ್ಲ ಪರ್ಲೆಕ. ಅವು ನೀರ್ ಹತ್ತಿ ಅವೆನ್ನ ಮಗಲು ದಾದ ಕೋಲ್ಡ್ ಕಂತೇನೆ. ಈಗ ಪೋದು ಪೋದು ಉಂದುವೆ ತಿಕ್ಕಿನ. ಯಾನ್ ತಿನ್ಪುನ ಕನಪ. ದಾದ? ತಿನ್ನುವ ಹೆಂಗ್ ಕೊಡ್ತದೆ. ಕಸನ್ ಪೂಜಾರಿ ಆಹಾ ಅವ್ವೆಗೆ. ಎನ್ನ ಮಗಳಿತ್ತೆ ಬೇಲೆ ಕೊಡ್ದು ಬರ್ತೀನಿ. ಅಂಚ ಬನ್ನಗಾಲು ಕೋಲ್ಡ್ ಬರ್ತೀನಿ. ಎಂಜ ನಿಂಬು ಜ್ಯೂಸ್. ಆ ಪ್ರಸನ್ನ ಅಂದ ನಿಂಬು juicy. Happy Navratri ma'am. Thank you, same to. Venkat Venkat madam madam. Ratan Tata saris no more. ಅದು ಇಂಗ್ಲಿಷ್ ಅರ್ಥ ಆಪುಜಿ. ಪಂಡ ಅದನ್ನು ಇಂಗ್ಲಿಷ್ ಅರ್ಥ ಆಪುಜಿ, ಇಂಡಿಯನ್ ಅರ್ಥ ಆಪುಜಿ. ರತನ್ ಟಾಟಾ ಪಂಡ ಟಾಟಾ. ಹಾ, ಟಾಟಾ ಕಂಪನಿ. ಮಂತಿನಾರು. ತೀರಿಯರು. ಅಂದ ಅವು ತೀರಿಯರು ಗೊತ್ತಾನೆ ಕಡೆ. ಅಯ್ಯಬ್ಬಾ, ಉಲೈ ಪರ್ದು ಉಲೈ ಪರ್ದು ಬರ್ತದೆ ಬಿರೆ ನಾಟಕ ಕೆಪ್ತಂಡೆ. ನೀರು ಮೋನೆಗ್ ಪಾಡೊಡ್ಚಿ, ಮೈಪುನೊಚ್ಚಿ. ತುಳುನಾಡ್ ರೈಡರ್ ದಾದಾ ಕುರ್ಕುರೆನಾ ತಿನ್ಪುನು? ಕುರ್ಕುರೆ ಅಜ್ಜಿ ಒಂದು ದಾದಾನ ಅದೇ ತಂದು ಬರ್ತಾನೆ. ಜ್ಯೂಸ್ ಜ್ಯೂಸಾ. ಅವೆಂಜ ಸುಂದೇರು ನೆನಪುತ್ತಾರು. ಸುಂದರ್. ಸುಂದೇರು. ರಂಡಾರು. ಯಾನ್ ಒಂಜಿ ಪದ್ಯ ಪನೊಡು. ಅವು ಹಾಯ್ ರೈಡರ್ ಬ್ರೋ ಕೆ ಮನೊಂದುಲ್ಲೇರು ಇನ್ನ ಸುಂದೇರು ಕುದಾರೆ. ಅವು ಬರೀಟ್ ಒಂಜಿ ಸೈನ್ ಇಜ್ಜ. ಕಮಲೆ. ಆಥರೈಸೇಷನ್ ಲೆಟರ್ ಮೂಜಿ ವಸಂತ್ ಪೂಜಾರಿ ಮೆಲ್ಲ ಮೆಲ್ಲಗೆ. ಸೈನ್ ಪಾಡ್ ಬರಲ್ಲೆ. ಮೈ ಗಾಡಿ ವೈಫ್ ಅರ್ಧ ತೊಂದರೆ. ತುಳುನಾಡು ಮ್ಯಾಮ್ ವೆಂಕಟ್. ಒಂಜಿ ಪಾಡ್ ಪಲ್ಲಿ. ಓ. ಕೇಂದ್ರ ಪನಿಯ. ಅಂದ ಒಲ್ಪೆ ತುಳುನಾಡು. ಇಟ್ಲಾವು ಮಲ್ಲೇಜಿ ಇರೋಡ್ಲ. ಹೊಸ ತುಳುನಾಡು ಎನ್ನ ಒಂಜಿ ಪದ್ಯ ಪಂಡೆ ಪನೊಡಿ, ಯಾನ್ ಒಂಜಿ ಪದ್ಯ ಪನೊಡಿ. ಆ ಪದ್ಯ ಪನ್ನಿ, ಎಂಗ್ಲ ಮುಲ್ಪ ಸಿಂಗರ್ ಉಲ್ಲಾರ ಅವೇ ಪದ್ಯದ. ಆಲ್ ದಾಲ ಮಾರ್ಕೋರ ಆಲ್ ಸಿಂಗರ್ ಪಂಡ ಎಡ್ಡೆ ಸಿಂಗರ್. ಇದು ಅಲ್ಲ ತೂದಿಪ್ಪಾರು ಒಂಜಿ ಸಾಂಗ್ ಎಡ್ಡೆ ಪೋತುನು ತುಲೆ ಮಿಲಿಯನ್ ಮುಟ್ಟ ಪೋತುನು. ಪೂರ ಪಾಡ್ ಪಲ್ಲಿ. ವೆಂಕಟ ಭಟ್ ಅವು ಹರು ಸೆಟ್ಲು. ವೆಂಕಟ್, ನಿಮ್ದು ಇಂಗ್ಲಿಷ್ ನಂಗೆ ಅರ್ಥ ಆಗಲ್ಲ, ಕನ್ನಡದಲ್ಲಿ ಕಮೆಂಟ್ ಹಾಕಿ. ಕನ್ನಡ ಕನ್ನಡದ ಇಂಗ್ಲಿಷ್ ಇಂಚಡು ಒಂದು ನೀವು ಬಾರಿ ಕಷ್ಟ ಅದು. ಇನ್ನು ಸಂಕ ಭಾಷ ಭಾಷಣ ತುಲ್ನ ರೈಡರ್ ದಾದೆವು ಒಂಜಿ ಅರ್ಥನೇ ಆಪುಜಿ ಒಂಜೊಂಜಿ. ಸಂಕ ಬಸನ. ಸಂಕ ಬಸನಂದ. ಅಮ್ಮ ಅಂತಿರೋದ. ಅವೇ ಅಲ್ಲಮ್ಮ ಪನ್ಪಾಲಿಗೆ ಸಂಕ ಬಸನ ಅಂಡದು. ಅಮಿತ್. ಬ್ಯಾರಿ ಭಾಷೆ. ಎಂಕ್ಲೆ ಬ್ಯಾರಿ ಭಾಷೆ ಬರ್ಪುಜಿ. ಎಂಕ ಈಗ ತುಳು ಪಾತಿರ್ನಿ ಅವು ಒಂಜಿ ಬೊಕ್ಕ ಒಂಜಿ ಕನ್ನಡನೇ ನಿಂಗ್ ನಿಂಗದ ಪಾತಿರ್ನಿ. ನಂಗೆ ಬರಲ್ಲ ಅಮ್ಮ ತಾಯಿ ತುಳು ತುಳು ಲ್ಯಾಂಗ್ವೇಜ್ಗೆ. ಲ್ಯಾಂಗ್ವೇಜ್. ನಂಗೆ ಬರಲ್ಲಮ್ಮ ತುಳು ಲ್ಯಾಂಗ್ವೇಜ್ಗೆ. ಹಾ, ಕನ್ನಡದಲ್ಲಿ ಮಾತಾಡಿ, ಕನ್ನಡ ಬರ್ತದಲ್ಲ. ವಿದ್ಯಾ ಶೆಟ್ಟಿ, ಎಂಚ ಉಲ್ಲಾರ ಅಕ್ಕ? ಹಾ, ಯಾನ್ ಹುಷಾರುಲ್ಲ, ಈರೆಂಚ ಉಲ್ಲಾರು? ಬತ್ತನಾಕ್ಲು ಪೂರ ಒಂಜಿ ಒಂಜಿ ಲೈಕ್ ಕೊರ್ಲಿ. ಏ ಬತ್ ಮಸ್ತ್ ಲೈವ್ ಬತ್ತ ಲೈಕ್ ಲೈವ್ ಲೈಕ್ ಒಂಜಿ ಸಾಧಾರಣ 50 ಜನ ಬತ್ತೀರಿ. ಲೈವ್ ಲೈಕ್ ಇಂದು ಹಾಕೊಂಡು ವಿಂಧ್ಯ. ಕಾಪಿರೇಟ್ ಬೂರ್ಂಡು. ಯಾನ್ ಲೈಕ್ ಕೊರೋದಿಲ್ಲ. ಕುಲ್ಲುಗಿತ್ತ ಕನೆ. ಸುಂದರ್ ಸುಂದರ್ ಬೊಕ್ಕ ರೈಡರ್ ಬ್ರೋ ಎಂಚ ಉಲ್ಲಾರು? ಪ್ರಸಂತ್ ಪೂಜಾರಿ ಓಕೆ, ನಿಕುಲು ಪಾತಿರ್ಲಿ ದಾಟಿ ಇರ್ಪೋಪುನಿ ಪನೋಡು. ಸುಂದ ಸುಂದರಿ ಅವು ಎಂಚಿ ಕಾರ್ನೆಟ್ ಏ ಈ ಬರುದು ಸುಂದರ್ಗ್. ಬರೋದಿಲ್ಲಾರ ಅದೇ ಕುಲ್ಲುಜಿ. ಪನೋಡು ಸುಂದರನ್ನ ಚಾ ಅಂಡೆ ಕೇನೊಂದೆಲ್ಲೇರು ತುಳುನಾಡು ರೈಡರ್. ಒಟ್ಟಿ. ನೀ ಏಟು ಸುಂದ ಆರ್ ಈ ಪಾರ್ದೇರಿ ಸುಂದರ್ ಏ ಬುರ್ದುಜಿ. ಯಾನ್ ದುಂಬೆ ಇಂಗ್ಲಿಷ್ ಓದ್ನೇಟ ಇಟ್ಲ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಅಂಡ್ ದಾಲಿಜ್ಜಿ ಪನ್ಪುನ ನೋಡ್ಚಿ. ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್. ಅವರ್ ಹಂಡರ್ ಎಡ್ಡೆಂಡು ಎಡ್ಡೆಂಡು ಗುಡ್ಡು ಗುಡ್ಡು ಪದ್ಯ ಎಂಗ್ಲು ಪೂರ ಐನು ಪೂರ ಪಂದು ಬಿಡ್ತುನೆ. ನಿಮ್ಮದು ಶಿವಮೊಗ್ಗ ಮೇಲೊಂದು ಹ್ಯಾಂಡ್ ಹೈಫುದ್ದು ತುಳುನಾಡು. ಓ ಅಂದೆ, ನಿಮ್ದು ಶಿವಮೊಗ್ಗನಾ? ಬೆಲ್ಗಂ ಕರ್ನಾಟಕ. ಕರ್ನಾಟಕ ಕಾರ್ಕಳ. ಕಾರ್ಕಳದವರು. ಸುಂದರ್ ಚಾ ಅಂಡ ಬ್ರೋ ಹಾ. ನಿನ್ನ ಇಂಗ್ಲಿಷ್ ಏ ಎನ್ನ ಇಂಗ್ಲಿಷ್ ಮಾತ ಬರ್ಚಿ, ಎನ್ನ ಮೆಗ್ದಿನ ಮಗಲೆ ತೆಲ್ತೊಂದುಲ್ಲಾರ್ದ ಅದು ಇಂಗ್ಲಿಷ್ ಇರ್ನ. ಪ್ರಸನ್ನ ಪೂಜಾರಿ ಭಜನೆಗೆ ಪೋಯರ ಉಂಡು. ಆ ಆವಿ ಪೋಲೆ ಪೋಲೆ ಭಜನೆಗೆ. ಅವು ಗೋಣಿ. ನಾಕ್ಲೆಗ್ ಪೂರ ಲೈಡ್ ಇತ್ತಿನಕ್ಲೆ ಪೂರ ಸ ಆ ಬಲೆ ಬಲೆ ಸರ್ಬತ್ತುದಿಲ್ಲ. ಎನ್ನ ಮಗಲ್ ತಿನ್ನತ್ತಂದೆ ಖಾಲಿ ಮಂತದ್ದು ದೀತಲ್ಲ ಸರ್ಬತ್ತನ್. ಇಂದು ಲೈಡ್ ಪಾತೆರ್ ನಕ್ಲೆ ತಿಂದು ಪರ್ದು ಖಾಲಿ ಅಂತಾನೆ. ಯಾವ ಬಲೆ ಮನಸ್ಸನ್ನು. ಮ್ಯಾಜಿಕಲ್ ಟ್ರೈ ಏನು ಸ್ವಲ್ಪ. ಎಂಚ ಉಲ್ಲರು ತುಳುನಾಡ್ ರೈಡರ್ ಅವು ಅಂಚನೆ ಅಕ್ಕ. ಸುಂದರ್ ಅನ್ನ ಓ ಅಂಚ ಶ್ರೀಯಾನ್ ವಿಲೇಜ್ ಬರ್ತೀರ. ಆಯ್ ಅಕ್ಕ. ಹಾ ಬೊಕ ಎಂಚಲ್ಲ ತೀರ್ಥನ ಸುಂದರ್ ಮಿಸ್ಟಿಕ್ ಅತ್ತಕ್ಕ ಮಿಸ್ಟಿಕ್ ಇಲ್ಲ ಆಪುಂಡು. ಆಪುಂಡಿಗೆ ಅಂಚ ವೆಂಕಟ್ ಎಸ್ ಶಿವಮೊಗ್ಗ ಪನೊಂದುಲ್ಲೆರ್. ಒಲ್ಪ ಅಕ್ಕ ಊರು ಸುಂದರ್ ಕೇನೊಂದುಲ್ಲೆರ್. ಊರು ಎಂಗ್ಲ ಕುಡ್ಲೆ. ಶ್ರಾವ್ಯ ಬಂಗೇರ, ಆಯ್ ಅಕ್ಕ, ಎರೆನ ಪುದರ್ ಎಂಚ? ಎನ್ನ ಪುದರ್ ಸುನೀತಾ. ಏ ಎನ್ನ ಚಾನೆಲ್ ತೂಲೆ, ಏರ್ ಎನ್ನ ಲೈವ್ ಉಲ್ಲರ್ ಅಗ್ಲ್ ಪೂರ ಎನ್ನ ವಿಡಿಯೋ ತೂಲೆ ಎಂದೆತ್ತ ಸಮೃದ್ಧಿ ತುಳು ಆಗದ ಇಂದೆಂಚಿನ ಡಿ ಎಚ್ ಓವಿಯ ಗೇಮಿಂಗ್. ಇರ್ನ ಇಲ್ಲು ಓಲಿ? Gaming. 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 Gaming, DH gaming. ಇರ್ನ ಇಲ್ಲು ಓಲಿ? ಎನ್ನ ಕುಡ್ಲೆ. ವೆಂಕಟ್ ವೆಂಕಟು ಮಂಡಲ ಬಿಸಿ ಆಗಿದೆ ಮೇಡಮ್. ಚೆನ್ನಾಗಿದೆ ನಿಮ್ಮ ಮಂಗಳೂರು ಭಾಷೆ. ನಮ್ದು ಮಂಗಳೂರು ಭಾಷೆ ಹಾಗೆ ತುಂಬಾ ಚಂದ ಅಲ್ಲ ಕೇಳಲಿಕ್ಕೆ ತುಳು? ಇಲ್ಲ. ತುಳು ರೈಡರ್ ಸುಂದರ. ಇರ ಮಗಳ ಎಂತ ಪ್ಯಾರಿ, ಇರ ಮಗಳ ಎಂತ ಪ್ಯಾರಿ ಇರ ನೀರಿನ ಜೀವನ ಲಕ್ಕಿದ. ಸುಂದರನ್ ಅಕ್ಕ, ಇಂಗ್ಲಿಷ್ ಪಿರ ಅದಾದೆ. ಸುಂದರನ್ನ ಅಕ್ಕ, ಇಂಗ್ಲಿಷ್ ಪಿರಾಗೆ. ಹಾ, ಇಂಗ್ಲಿಷ್ ಪಿರ ಪಿರ ತುಲೆ ಗೊರಾಟೆ ಗೊತ್ತಾನೆ ಇಂಗ್ಲಿಷ್ ಪಿರ ಒಲ್ಲೆ. ಶ್ರೀ ಅನ್ವೆಲೇಜ್ ಪುದರ್ ಪನೊಚ್ಚಿ ಅಕ್ಕಗೆ. ಪುದಾರ್ ಪನ್ಪೆ, ಪುದಾರ್ ದಾದ ಉಂಡು ಪುದಾರ್ಡ್? ಪುದಾರ್ಡೆನ್ನ ವೀಡಿಯೋಡು ಪೂರೆನ್ನ ಪುದಾರ್ ಪೂರೆಲ್ಲ ಗೊತ್ತುಂಡು, ಪೂರ ಲೆತ್ತೊಂದು ಎಪ್ಪುನೆತಿ. ಕ್ಲಿನಿಕ್ ಪ್ಲಸ್. ಸುಂದರು ಹಂದಿ ಅಸ್ವಿತಾ ಇನ್ನ ಅಸ್ವಿತಾ. ಅಶಿತಾ. ಅಸ್ವಿತಾ. ಆಶಿತಾ. ಆಸಿತಾ ಅಂದ. ಆಶಿತಾ. ಆಶಿತಾ. ಕ್ಲಿನಿಕ್ ಪ್ಲಸ್. ದೊಡ್ಡ. ಹೋಗವು. ದೊಡ್ಡ. ಕ್ಲಿನಿಕ್ ಪ್ಲಸ್, ಆ ಅಮ್ಮನ ಕ್ಲಿನಿಕ್ ಪ್ಲಸ್ ಅವು ಎಡ್ಡೆ ಅರೆಗ್ ದಾದ ಗೊತ್ತುಂಡೆ? ಇಂಚ ಪೂರ ಬೊಕ ಇಂದೆಟ್ಲ ಅಂಚನೆ ಎರಡು ವಯಸ್ಸು ಪೂರ ಬರ್ಪುನೆ ಪೂರ ಪಂಡ ಬಾರಿ ಖುಷಿ. ಏನೊಂಜಿ 100 ಸಲ ಪಂಡದ ಏನೇನು ಅನ್ಪೇರು. ಶ್ರಾವ್ಯ ಬಂಗೇರ, ಓಕೆ ಅಕ್ಕ. ಶ್ರಾವ್ಯ ಬಂಗೇರ, ಕುಡ್ಲಾಡ್ ಓಲು ಅಕ್ಕ ಇಪ್ಪುನು? ಬೊಕ್ಕ ಅತಕ ಸುಂದರ್ ಸುಂದರ್ ಅಂದೆ ರೈಡರ್ ಬ್ರೋ ಅಂದ ರೈಡರ್ ಬ್ರೋ. ಹಾ ಸುಂದರನ್ನ, ಡ್ಯೂಟಿ ಅಂಡೆ ತುಳುನಾಡ್ ರೈಡರ್ ಕೇನೊಂದುಲ್ಲೆರ್. ಇರ್ದಾಯಿಗೆ ತೆಲಿಪುನಿ ಎಂಜ ಡಿ ಎಚ್ ಗೇಮಿಂಗ್ ಗೇಮಿಂಗ್ ನವೆಂಜದೆ. ಗೇಮಿಂಗ್. ಸುನೀತಾ ಸುಲತ ಬೊಕ್ಕ ಏರ್? ಬೊಕ್ಕ ಏರ್ಲೆಜ್ಜಿ, ಬೊಕ್ಕ ಎನ್ನ ಜೋಕುಲು ಯಾನ್ಲ ಇಂಗ್ಲೀಷ್ ಬಾರಿ ಪಿರೆ. ಸ್ಕೂಲ್ಗ್ ಪೋನಾಗ ಯಾನ್ ಇಂಗ್ಲೀಷ್ 0 ಮಾರ್ಕ್. ಯಬ್ಬಾ, ಎನ್ನದೇಟ್ ಉಲ್ಲಾರಿ ಯಾನ್ಲ ಎಂಗ್ ಬೇಜಾರಿ ಜವ್ ಐತೆ ತುಲಿಯ ಖುಷಿ ಅನ್ನ ಎನ್ನ ಅಂದೈತೆ ಉಲ್ಲಾರ ಯಾನ್ಲ ಅಂಚನೆ. ಇಂಗ್ಲೀಷ್ ಟೀಚರ್ ಎಂಕ್ ಒಂಜಿ ಏತ್ ಆಕೊಂದಿತ್ತನು ಪಂಡ್ರೆ ಅಲ್ಲಿ ಎಂಕ್ ಇತ್ತಲ್ಲ ನೆನಪು. ಇಂಗ್ಲೀಷ್ ಟೀಚರ್ ಯಾರ ಪುದರ್ ತುಲೆ, ಶ್ರೀಮತಿ ಟೀಚರ್ ಪಂಡದು ಕಲ್ಲಡ್ಕಾಡು. ಆರ್ ಏನ ದಡ್ಡಿ ಪಂಡದಂಜಿ ಪಿರವು ಬೆಂಚು ದೀದಿತ್ತೇರು. ಎದ್ದು ಸೋಪ್ ಮಾಡ್ತಾರೆ. ಸುಂದರ, ಡ್ಯೂಟಿ ಕ್ಲೋಸ್ ಅಂಡ್ ಅಕ್ಕ. ವೆಂಕಟ್, ಏ ನಿಮ್ಮ ನೋಡಿದ್ರೆ ಏನ ಪೊಲೀಸ್ ತರ ಕಾಣ್ತೀರ ಮ್ಯಾಮ್. ಎಬೋ, thank you, thank you. ಆತನ ತೋಜಿನದ ಹಾಸ್ಟೆಲ್ ತುಳುನಾಡು. ತುಳುನಾಡು ರೈಡರ್ ಸುಂದರ್ ಬೊಕ್ಕ ರೈಡರ್ ಬ್ರೋ, ನಿಮ್ಮ ಡ್ಯೂಟಿ ಆಂಡೆ ಇರ್ನ? ಜಿ ಎಂ ದುಬೈ, ನನ್ನ ಪೋಸ್ಟ್ಗೆ ಲೈಕ್ ಕೊಡಿ, ಜೋಡಿ ಪೋಸ್ಟ್ಗೆ. ಆ ಯಾವುದದು ನಿಮ್ದು? ಇದು ನಂಗೆ ಇದು ಮಾಡಿ, ಇದು ಮಾಡಿ, ಕಮೆಂಟ್ ಮಾಡಿ ಆಯ್ತಾ ನಂದು ವಿಡಿಯೋಗೆ. ಅವಾಗ ನಂಗೆ ಗೊತ್ತಾಗ್ತದೆ ಯಾವ್ದು ಯಾವ್ದಂತ. ಕರೆಕ್ಟ್ ಪೇನ್ ಆತುಂಡ. ಅದೇ ಕಜಿಪು ಅಕ್ಕ, ಅವು ಪೇನ್ ಅತ್ತಿ, ಅವು ಪಾಂತೆ ಮಿತ್ತದ ಟೀಬುದ ಪಾಂತೆ ಬೂರ್ಂಡು ಅವು ಆಪುನು. ದಾದೆ ಕಜಿಪು ಅಕ್ಕ? ಕಜಿಪು ವೆಜ್ಜಿ ಎಂಕ್ಲೆಗ್. ತುಳುನಾಡರ್ ದುಬೈ ನೆಂಜ ರಿನೀಶ್ ಡಿಸೋಜನ, ಕರೆಕ್ಟಾ ಪುದರ್ವನ್ನ? ಹಲೋ, ಹಾಯ್. ಗಾಮಿಂಗ್ ಪಂಡ ಗೇಮ್ ಗೊಬ್ಬುನು. ಓಕೆ ಓಕೆ. ಹಮೀದ್ ನಿಕ್ಲೆನ ಪುದರ್ ಪೂರೈ ಸ್ಟಾರ್ಟ್ ಆಪುನಿ ಎಸ್ ಡಾತೆ. ಆ ಅಂದಿ ಎಂಗ್ಲ ಪೂರ ಎಂಗ್ಲ ತೂಲೆ ನಮ್ಮ ಅಪ್ಪಗನೆ ಪುದರ್ ಒಂಜೆ ಪೂರ ಎಸ್ ಎಸ್ ದೀತೇರು. ತುಲ್ಲ ರೈಡರ್ ಎನ್ನ ಡ್ಯೂಟಿ ಆಂಡ್ ಸುಂದರಣ್ಣ. ಜಗ್ಗು ವಿಲೇಜ್ ಬತ್ತೇರು. ಹಾಯ್ ಅಕ್ಕ. ಏನು ಏನ ಇಬ್ಲಿಸ್ ಇಂಗ್ಲಿಷ್ ಇಂಗ್ಲಿಷ್ ಇಬ್ಲಿಸ್ ಆಗಿದೆ. ಇಂಗ್ಲಿಷ್ ಪಾತೆರ ಅಕ್ಕ, ಪಾತೆರುಂಡ ಅಕ್ಕ ಅಂದೆ. ಇಂಗ್ಲಿಷ್ ಅವೇ ಪನ್ಪುನು. ಇಂಗ್ಲಿಷ್ ಪಿರ ಇಂಗ್ಲಿಷ್ ಇಜ್ಜಿ. ಅಪಗ ಕಲ್ಪೆರ ಪನ್ನಾಗ ಇಂಗ್ಲಿಷ್ ಪಂಡ ಇಂಗ್ಲಿಷ್ ಪಿರ ಪಂಡ ಏನನ್ನ ಲಾಸ್ಟ್ ಬೆಂಚ್ ಕುಲ್ಲದಿತ್ತೇರು. ಈ ದಡ್ಡಿ ಪಂದೆ ಕಲ್ಪನೆಟ್ ಇಂಗ್ಲಿಷ್ ಇಂಗ್ಲಿಷ್ ಎಂತೂ ಪಿರ ಅಂದದು. ನೇಮ್ is Vinu. ಎಂಚ ಉಲ್ಲಾರು? ಹಾ, ಹುಷಾರುಲ್ಲೆ. ಏನೆಂಚ ಉಲ್ಲಾರು? ಜಗ್ಗುಲೇಸ್ ಆಯ್ ತುಳುನಾಡು ಪನೊಂದುಲ್ಲೇರು. ಉಮೇಶ್ ಹಾಯ್ ಅಕ್ಕ ಪನೊಂದುಲ್ಲೇರು. ತುಳುನಾಡು ಜಗ್ಗು ಅಣ್ಣ ಬತ್ತೇರು. Welcome, hello ಜಗ್ಗು ಅಣ್ಣ. ತುಳುನಾಡು ರೈಡರ್ ಪನೊಂದುಲ್ಲೇರು. ವೆಂಕಟ್ ವೆಂಕಟ್ ಹಾಯ್ ಮ್ಯಾಮಿ. ಓ ದೇವರೇ, ನಿಮ್ದು ನಂಗೆ ಇಂಗ್ಲಿಷ್ ಅರ್ಥ ಆಗಲ್ಲ. ತುಳುನಾಡು ಹ್ಯಾಂಡ್ ಮ್ಯಾಪಲ್. ಇಂಗ್ಲಿಷ್ ಹೀಗೆ ಓದುವುದೇ ಕಷ್ಟ, ಮತ್ತೆ ನಿಮ್ದು ಇಂಗ್ಲಿಷ್ ನಾನು ಹೇಗೆ ಅರ್ಥ ಮಾಡುದು? Okay, ma'am. See you later. Thank you for your response. I love Tulunadu and Malpe beach fishes. Malpe beach ಶೋಕುಲಿ. ಇರೇನ ಹಸ್ಬೆಂಡ್ ಎಂಚಿನ ಜಾಬ್? ಎನ್ನ ಹಸ್ಬೆಂಡ್ ಟೈಲ್ಸ್ ಪಾಡ್ನಿ. ಡೆನಿಸ್ Videos D'Souza. are so good. Your video your good. Thank you, thank you. I love it. Jaggu village ಯಾನು ಪಾತಿರ್ವೆ. ಹಾ, ಪಾತಿರ್ಲೆ ಪಾತಿರ್ಲೆ. ಇಂಗ್ಲಿಷ್ ಪಾತಿರ್ಲೆನಾ? ಯಬ್ಬ, ಇಂಗ್ಲಿಷ್ ಮಾತ್ರ ಪಾತಿರುಚಿ, ಕನ್ನಡ ಅಡೆ ಮಲ್ಲಿ ಪಾರ್ಟಿ. ಬರಿಟಿಯರು. ಬರಿಟಿಯರಿಂದ ಎಂಕ್ ಪಿ ಬಿ ಪಿ ತೋಚಿನಿ ಕನ್ನಡ ಬರಿಟ್ ಮೆಗ್ದಿ ಎನ್ನ ತುಳುನಾಡು. ಯಾನ್ ಇಂಗ್ಲಿಷ್ ಕ್ಲಾಸ್ ಆನಾಗ ಪೋಡಿಗೆ ಸುರು ಆವೊಂದಿತ್ತನು. ಇಂಗ್ಲಿಷ್ ಟೀಚರ್ ಎನ್ನ ಅಂದ್ ಅವ್ವೆ ಎಂಕ್ ಯಾನ್ಲಂಚನೆ ಯಾನ್ ಇಂಗ್ಲಿಷ್ ಪಂಡನೆ ಬಾರಿ ಪಿರ. ಎಂಕ್ ಜಾಸ್ತಿ ಇಂಗ್ಲಿಷ್ ತಕ್ಲ ಒಂದು ಪ್ರೇಡ್ ಬರ್ತನ ಪಂಡಂಗನೆ ಎಂಕ್ ಪೋಡಿಗೆ ಆವೊಂದಿತ್ತನು. I don't. ಬೊಕ್ಕ ಒಂಜಿ ಕೈತಲ್ದಲ್ನ ಪುರ ತೂದು ತೂದು ಬಾರಿ ಒಂದಿತ್ತೆ. ಏನ್ ಬೊಕ್ಕ ಪಿರ ಕ್ವಶನ್ ಮಂತೊಂತೆ ಟೀಚರ್ ಇಂದು ದಾದ ಪಲ್ನಂದು ಪನ್ನ ಪನ್ನ ತು ಬರೆತನೇ ಅಲ್ಲ ತೂದು ಎಂಕ ಎಂಜ ದಾದ ಗೊತ್ತಿಪ್ಪುನು. ಮಾಯ ಪ್ರಪಂಚ ಬತ್ತೀರು. ಹಾಯ್, ಹಲೋ, ಹಾಯ್. ಎಂಚೊಲ್ಲಾರು? Pisasu. ನೆಂಚನ ಶಾಲಿನ್ ಹರಿ. Pisasu. Please ಇಂದ Pisasu. ಎಂಚನ ದಾದ ಎಂಕೆ ಅರ್ಥ ಆಯ್ತು. I don't curry car month. Car month ಯಾನ್ Kanit coastal gunit. ದಾದೆಯ ದುಂಬೆ ಅರ್ಥ ಆಪುಜಿ ಏಟ್ ಬಿರೋ ಜೇಜಿ ಕಮೆಂಟ್. ವಿನುಕೇಂದ್ರ ಈರ್ನ ಊರು? ಎನ್ನ ಊರು ಕುಡ್ಲೆ. ಶ್ರೀ ವಿನು ವಿಲೇಜ್ ದಾದ ಕಜಿಪು ಅಕ್ಕ? ಕಜಿಪು ಎಂಕ್ ವೆಜ್ಜಿಯಾ. ಜಗ್ಗು ವಿಲೇಜ್ ಮಾತೆರ್ಲ ಎಂಕ್ ಸಬ್ ಕೊರ್ದು ಧರ್ಮ ಮಲ್ಪೊಲೆ. ಆ ಪೂರನಿ ಏರ್ನ ಜಗ್ಗು ಲಾಕ್ದಾರುಲ್ಲೇರು ಅರೆಗ್ ಸಪೋರ್ಟ್ ಮನ್ಪುಲೆ. ಕನೆಕ್ಟ್ ಆಲೆ ಅರ್ನ ಚಾನೆಲ್ಗ್. ಏ ನಿಕ್ಲ್ ನಿಕ್ಲ್ ಪಾತೆರೊಲ್ಲೆ. ಐಟ್ ಮಸ್ತ್ ಏನ್ ಉಲ್ಲೇರ್ ತುಲೆ. ಮಸ್ತ್ ಪುಸತ್ ಪುಸತ್ ದಕ್ಲು ಉಲ್ಲೇರ್ ಅತೆ. ಅಕ್ಲ ಪೂರ ಕನೆಕ್ಟ್ ಆಲೆ ಒಂಜಿ ಎಂಜಿನ್ ಎತ್ತೇಟು ನಿಕ್ಲು. Tulunadu people are very sharp. Tulunadu people are very sharp always. ನಿಮ್ದು ಯಾವುದು? ನನ್ನ ಪೋಸ್ಟಿಗೆ ಲೈಕ್ ಕೊಡಿ. ಜೋಡಿ ಪೋಸ್ಟಿಗೆ ಯಾವುದು ಚಾನೆಲ್ ಅಂತಲೇ ಗೊತ್ತಾಗುದ? ನಿಮ್ಮ ಚಾನೆಲ್ಗೆ ಇದು ಕೊಟ್ಟಿದ್ದೇನೆ ನಾನು. ಮತ್ತೆ ಯಾವ್ದು? ನಾನು ಇನ್ನೊಂದ್ಸಲ ನೋಡ್ತೀನಿ ನಾನೇ, ಆಯ್ತಾ? ಜಗ್ಗು ಬ್ಲೂ ಕೊರ್ಲೆಕ್ಕ. ಜಗ್ಗು ತೂಲೆ ಬ್ಲೂ ಕೊರಿಯೆ. ಹ್ಮ್ ಶ್ರೀ ಅನು ವಿಲೇಜ್ ಬೇಗ ಬೇಗ ಓದಲಿ ತಾದೆ. ಬೇಗ ಬೇಗ ಓದು ಓದೊಂದುಲ್ಲೆಯಾ? ಕೋಲುಂಡು. ಅಕ್ಕಾಗೆ ಬ್ಲೂ ಕೊರ್ಲಿ ಜಗ್ಗು ಅಣ್ಣಗ್. ಬ್ಲೂ ಕೊರಿ ಯಾರಿಗ್ಲಾ ಕೊರ್ತುಜಾ? ಇತ್ತೆ ಕೊರ್ರಿ ಬುಕೇರಿಗೆ. ಕೊರಿಯರ್. ಕೊರಿಯೆ. ಲಾಸ್ಟ್ ಇತ್ತ ಬರ್ತೀನಿ. ಬ್ಲೂ ಕೊರಿಯೆ. ಬೇರೆ ಕೊಂಚ ಬ್ಲೂ ಕೊರ್ಕ ಮಿತ್ತದ. ಮೂರು ಕೊಡಂಬುಡಿ. ಬ್ಲೂ ಕೊರಿಯೆ. Thank you ಅಕ್ಕ, thank you, thank you. Tulunad rider, okay. ಏ, ಎಂಕ್ ಸತ್ಯ ಲೈವ್ ಪೂರ ಬ್ಲೂ ಕೊರ್ಪುನಿ ಪೂರ ದಾದ ಗೊತ್ತೇ ಇಜ್ಜಾನೆ ಎಂಕ್. ಎತ್ತೆ ಪನ್ನ ಅವು ಕನೆಕ್ಟ್ ಆಪುನಿ ನಮ್ಮ ಲೈವ್ ಪೋಂಡ ಪೂರ ಅಂಚ. ಬಜಲ್ ಸ್ಟಾರ್ಟ್. ಬರಿ ತಕ್ಕಗ್ ಹಾಯಿಗೆ, ಬರಿ ತಕ್ಕಕುಲು ಒಂದೇರು. ಅಲ್ಮನ್ ಪಲ್ಲೆ. ಸೋನಿಯಕ್ಕ ಫೋನ್. ಅಲ್ಲಿಗೆ ದಾಳ ಬೆಳಿತೀರಿ. ಮಾತಾ ಮಾತಾಕ್ಲೆಗ್ಲ, ಮಾತಾಕ್ಲೆಗ್ಲ ಕೊರ್ನ ಸಾಲಾವ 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 ಮಾತಾಕ್ಲೆ. ಫ್ಯಾನ್ಸಿಗೆ ಪೋಪುನಿ. ಯಾ, ನೀನೆ ಪೋಯಿನ್ ಪಂಡೆ. ಆಯ್ತಾ? ಹಾ? ದಾಯ್ತದಿ. ಎನ್ನ ಫ್ಯಾನ್ಸಿ ಬೇರೆ. ಆಯ್ತಾ? ಓಕೆ, ಬಾಯ್. ಅನ್ ಲೈವ್ ಎಂಡ್ ಮಂತೊಂದಿಲ್ಲ. ನಾನೊಂದ್ಸಲ ಲೈವ್ ಬಂದಾಗ ಪೂರ ಇನಿ ಬತ್ತನಾಗ್ಲು ಪೂರ ಅಂಚನೆ ಸಪೋರ್ಟ್ ಮಂತಲೆ ಎಂಕ್. ಬೊಕ ಏರೆನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತ್ ಜರಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೆರ ಮರಪೊಚ್ಚಿ. ಬಾಯ್ ಬಾಯ್ ಬಾಯ್. ಅಂದೆ ಲೈವ್ ಮನ್ಪೆರ ಯಾನ್ಲ ಲೈವ್ ಮುರನವರ ಬೈದೆ ನಾನ್ ಈರ್ನ ಲೈವ್ಲ. ಫ್ಯಾನ್ಸಿ ಬಂದಿದ್ದೆ. ಫ್ಯಾನ್ಸಿ ಬಂದು, ಫ್ಯಾನ್ಸಿ ಪಂಡ ಅಲೆಗ್ ಒಂಜಿ ಎಲ್ಲ ಎಂದೆಕ್ ಬ್ಯಾರೆ ಎತ್ತನಿಗೆ. ಹಾಯ್ ಅಲ್ಲಿ. ಬಾಯ್ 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 ಬಾಯ್. ಬಾಯ್ ಬಲ್ಲೆ. ಅಮ್ಮ, ಇಂಚೊಂಜಿ ಪಲ್ಲೆ, ಎಂಗ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಪಲ್ಲೆ. ಅಮ್ಮ ಪನ್ಪಿರ್ತಲ್ಲ, ಸಬ್ಸ್ಕ್ರೈಬ್ ಅಂತಾರಲ್ಲ ಪನ್ನೆ ಅಮ್ಮ. ಸಬ್ಸ್ಕ್ರೈಬ್. ಎಂಚ ಪಲ್ಲೆ? ಸಬ್ಸ್ಕ್ರೈಬ್. ಎಂಕ್ಲೆ ಸಪೋರ್ಟ್ ಅನ್ಪ್ಲೆ ಒಬ್ರು. ಸಪೋರ್ಟ್ ಅನ್ಪ್ಲೆ. ಸಪೋರ್ಟ್. ಅನ್ಪುಲೆ. ದೀಪ, ಬಾಯ್. ಓಕೆ, ಬಾಯ್. ಎಂಕಲ್ ಕುದ್ರೋಲಿಗೆ ಪೋಪು ಜರ, ಕುದ್ರೋಲಿಗೆ ಪ್ಯಾರುಂಡಿ ಎಲ್ಲ ಮಿನಿ ಪೋಡು. ಮ್ಯಾಮ್, ನೆಕ್ಸ್ಟ್ ಲೈವ್ ಆನಾಗ ಹೇಳಿ. ಹಾ, ಆಯ್ತು ಆಯ್ತು. ಅಮ್ಮ ಹಾಯ್ ಜಗ್ಗು ಎಲ್ಲಿ ಪನೊಂದುಲ್ಲೇರು. ಹ್ಮ್. ಓಕೆ ಗೈಸ್, ಬಾಯ್. ವೆಂಕಟ ಅಜ್ಜಿ. Bye, super. Bye, bye. ಉಂತುದೆ. ಏ, ಕುಕ್ಕುಡು ಉಂಡ, ಕುಕ್ಕುಡು ರಡ್ಡು ಉಂಡರಮ್ಮ, ಕುಕ್ಕುಡು ಉಂಡರಮ್ಮ, ಕುಕ್ಕುಡು ಉಂಡರಮ್ಮ. ಹಾ, ಮುಲ್ಪ ಕೇನೊಂದುಲ್ಲ ಇರು. ಕುಕ್ಕುಡು ರಡ್ಡು ಉಂಡರಮ್ಮ, ಕುಕ್ಕುಡು ಉಂಟುಜಾರ? ಅರೆಗು ಕೋರಿ ಮಾತ್ರ ಅದೇಮ್ಮ. ನೀನು ನೀನು ಬೋಡ. ಕೋರಿ. ಮೀನು ನೀನು. ಕೋರಿ ಸುಕ್ಕರೆ. ಕೋರಿ ಸುಕ್ಕ ಮಾತ್ರ ಹಾಗೆ ತಿನ್ಪುನಿ. ಓಕೆ, ನಾನು ಲೈವ್ ಎಂಡ್ ಬಂತೊಂದಿಲ್ಲ. ನಾನು ಅವರ ಪಿರೋರ್ ಅನ್ಸಲ ಪಂಡ್ರೆ ಬಜ್ಜಿ ಎಲ್ಲ ಲೈವ್ ಬರಿಯರ್ಲ ಯಾವ ಅಂಚ. Okay guys, bye, good night, good night. Okay, bye. ಬಾಯ್. ಏತ್ ಬರ್ತು ಅಂತದೆ.